ಪ್ರಾರ್ಥನೆ ಕಾರ್ಯಕ್ರಮ. ಶ್ರೀಮತಿ ಸುಬ್ಬಲಕ್ಷ್ಮಿ, ಪ್ರಬಂಧಕರು ಬಂಟ್ವಾಳ ವರ್ತಕರ ವಿವಿಧೋದ್ದೇಶ ಸಹಕಾರಿ ಸಂಘ. ಇದರ ವಿಘ್ನೇಶ್ವರ ನಿನಗೆ ಪ್ರಥಮ ಪ್ರಣಾಮ, ಸ್ಮರಿಸುವೆ ನಿನ್ನಯ ದಿವ್ಯನಾಮ. ವಿಘ್ನ ವಿನಾಶಕ ಬುದ್ಧಿ ಪ್ರದಾಯಕ, ವಿಘ್ನ ವಿನಾಶಕ ಬುದ್ಧಿ ಪ್ರದಾಯಕ, ವಿದ್ಯೆಯ ನೀಡು ಶ್ರೀವರದಾಯಕ. ಚರಣ ಕಮಲ ನಿನ್ನ ಪೂಜಿಪೆ ಅನುದಿನ, ಚರಣ ಕಮಲ ನಿನ್ನ ಪೂಜಿಪೆ ಅನುದಿನ. ಪಾವನಗೊಳಿಸೋ ಈ ಶಾಂತಿಧಾಮ, ಪಾವನಗೊಳಿಸೋ ಈ ಶಾಂತಿಧಾಮ. ವಿಘ್ನೇಶ್ವರ ನಿನಗೆ ಪ್ರಥಮ ಪ್ರಣಾಮ, ಸ್ಮರಿಸುವೆ ನಿನ್ನಯ ದಿವ್ಯನಾಮ, ಸ್ಮರಿಸುವೆ ನಿನ್ನಯ ದಿವ್ಯನಾಮ. ತುಳು ನಾಟಕ ಕಲಾವಿದರ ಒಕ್ಕೂಟ ರಿಜಿಸ್ಟರ್ಡ್, ದಕ್ಷಿಣ ಕನ್ನಡ ಜಿಲ್ಲೆ ಮಂಗಳೂರು ಒಂದೆತ್ತ ಬಂಟ್ವಾಳ ಘಟಕದ ಆಯೋಜನೆ, ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಸಹಯೋಗಗಳು, ಪರಮ ಪೂಜ್ಯ ಧರ್ಮಸ್ಥಳ ಕಾವಂದರಿನ ಆಶೀರ್ವಾದಗಳು. ಈ ಒಂಜಿ ತುಳು ನಾಟಕೋತ್ಸವ 2022 ಪನ್ಪನ ಉತ್ಸವ ಸ್ಪರ್ಧೆದ ಮೂಲಕ ನಡತೊಂದುಂಡು ಬಂದುಲೆ. ಈ ಒಂಜಿ ಕಾರ್ಯನು ಈ ಮಲ್ಪೊಂದಂಡ ಪ್ರತಿದಿನ ಎಂಗಳು ಬೇತೆ ಬೇತೆ ಸಂಘ ಸಂಸ್ಥೆಗಳ ಸಹಕಾರಕ್ಕೆ ಏನೊಂದು ಅಂಚ ಇನಿ ಎಂಕ್ಲೆಗೆ ಸಹಕಾರ ಕೊರ್ಪುನಕಲು ಕರ್ನಾಟಕ ಕನ್ನಡ ಬೊಕ್ಕ ಸಂಸ್ಥೆ ಇಲಾಖೆ ಐತೊಟ್ಟಗೂ ಬಂಟ್ವಾಳ ವರ್ತಕರ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಸಿಬ್ಬಂದಿ ವರ್ಗಗಳು ಮೊಗಲ ಮಾತ ಸೇರಿಗೇಡು ಮೊಗಲ ಮಾತ ಸಕ್ಕಾಯಡು ಇನ್ನಿತ್ತ ಈ ಒಂಜಿ ನಾಟಕ ಪ್ರದರ್ಶನ ನಾಟಕ ಸ್ಪರ್ಧೆ ಇತ್ತಾಗ ನನ್ನ ಒಂತೆ ಪುಡ್ತು ನಡಪರಂಡು. ನಾಟಕ ಸ್ಪರ್ಧೆ ಅದು ನಾಟಕ ಪ್ರದರ್ಶನ ಆವಡದು ಒಂಜಿ ಎಲ್ಲಿಯ ಪ್ರತಿದಿನ ಚಾವಡಿ ಲೇಸು ನಮ್ಮ ದೀವಂದುಲ್ಲ. ಈ ಒಂಜಿ ಕಾರ್ಯಕ್ರಮ ಮಲ್ಪಡೋದಂಡ ನೆಕ್ ಏರು ಮತ್ತು ಸಹಾಯ ಕೊಡ್ತಾರೆ ಸಹಕಾರ ಕೊಡ್ತಾರೆ ಅಕ್ಕಲ ಮಾತಿರಲ್ಲ ನೆನೆತ್ತೊಂದು ಒಂಜಿ ಕಾರ್ಯಕ್ರಮನು ಪೊರ್ಲ ರೀತಿಯಲ್ಲಿ ಮಲ್ಪರಗಾತ್ರ ನಿಖಲ್ನ ಅನುಕೇನೊಂದಿಲ್ಲ. ಚಾವಡಿ ಲೇಸು ಇಪ್ಪುನಂಚಿನ ಭಿನ್ನೇರನ್ನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪನೆ ತೊಟ್ಟಗೂ ಈ ಒಂಜಿ ಸಭಾ ಕಾರ್ಯಕ್ರಮವನ್ನು ಆರಂಭ ಮಲ್ತೊಂದಲ್ಲ ಬಂದುಲೆ. ಇನ್ನಿತ ಈ ಒಂಜಿ ಚಾವಡಿ ಲೇಸದ ಸಭಾಧ್ಯಕ್ಷತೆ ವಹಿಸುವನ್ಯಾರು ಶ್ರೀಯುತ ಸದಾಶಿವ ಡಿ ತುಂಬೆ, ಇಂಚರ ಕಲಾವಿದರು ಬೊಕ್ಕ ಕಲಾ ಪೋಷಕರ್ಲ ಅಂದು MRPL ನಮ್ಮ ಬಂಟ್ವಾಳದ ಈ ಒಂಜಿ ಸಂಸ್ಥೆಡು ಒಂಜಿ 10 ವರ್ಷ ಕೆಲಸ ಮಲ್ತೊಂದು ಇಂಜಿನಿಯರ್ದ ಕೆಲಸ ಮಲ್ತೊಂದು ಆ ಪೊರ್ತುಡೆ ಸಾಮಾಜಿಕ ಸಾಂಸ್ಕೃತಿಕ ಒವ್ವೆ ಕಾರ್ಯಕ್ರಮ ಇಪ್ಪು ಐಟು ತಾನು ತೊಡಗಿಸ ಒಂದು ಇನ್ನು ಗುರುತಿಸಿನ ಸದಾಶಿವ ಡಿ ತುಂಬೆ ಮೇರು ಕರಿಣ ಕೆಲವು ವರ್ಷ ಪಿರವಡು ತುಂಬಿದ ಒಂಜಿ ಗ್ರಾಮಡು ದುಂಬುದ ನಮ್ಮ ತುಳು ನಾಟಕ ಎಂಚ ನಡತೊಂದ ಪರದೆ ನಾಟಕ ಆ ಬಯ್ಯ ಮಲ್ಲಿಗೆ ನಾಟಕವನ್ನು ಕುಡರ ಮಲ್ತು ತೋಜದು ಜನ ಮಾನಿಡ ತುಂಬದ ನಾಟಕಗಳ ನಲ್ಲ ಜನಕ್ಕಲು ಆಯ್ತು ಅಭಿಮಾನಿಗಳು ತನ್ನ ಆ ನಾಟಕವನ್ನು ಇಷ್ಟಪಡಬೇರು ಪಣ್ಣಗ ಉಲ್ಲೇರು ಪನ್ಪನೆ ತೋಜದ ಕೊನ್ನಂಚಿನ ಸದಾಶಿವ ಡಿ ತುಂಬೆ ಮೇರೆ ನಮ್ಮನ್ನು ಇಂಥ ಈ ಚಾವಡಿದ ಮಲ್ಲ ಗುರುಕಾರರು ಬಹುಶಃ ಮೇರೆ ಎಂಕಲು ಮುಲ್ಪ ಕೆಲವು ಕಾರ್ಯಕ್ರಮ ಮಲ್ತ ತುಳುಕೂಟದ ಕಾರ್ಯಕ್ರಮ ಇಪ್ಪು ಅತಂಡ ಎಂಗಲ್ನ ಈ ಒಂಜಿ ತುಳು ನಾಟಕೋತ್ಸವ ಕಾರ್ಯಕ್ರಮ ಒವ್ವೇ ಕಾರ್ಯಕ್ರಮ ಇತ್ತಂಡಲ್ಲ ಆರು ಕೊಡುಗೈ ದಾನಿಯಾದ ಭಾರಿ ಒಂಜಿ ಪ್ರೀತಿದ ಮನಸ್ಸು ಎಂಕಲೊಟ್ಟಿಗೆ ಬೆರೆ ಒಂದು ಎಂಗಳಿಗೆ ಸಲಹೆ ಸೂಚನೆ ಮಾರ್ಗದರ್ಶನ ಕೊರೊಂದು ಈ ಒಂಜಿ ಕಾರ್ಯಕ್ರಮ ಎಂಗಳಿಗೆ ಎಪ್ಪಲ ಬೆರಿತಟ್ಟದ ಸಹಕಾರ ಮಲ್ತೊಂದುಲ್ಲೇರು. ಇನಿ ನಮ್ಮನ್ನು ಈ ಚಾವಡಿ ಲೇಸಿಡ್ದ ಗುರುಕಾರ್ಮಿನ ವಹಿಸೊಂದಿರು ಕಾರಣ ಅತ್ಯಂತ ಪ್ರೀತಿಡು ಯಾನು ಈ ಕೂಟಗೂ ಮೋಕೆಡಿ ಎತ್ಕೊಂಡುಲೆ ಬಂದುಲೆ. ಶ್ರೀಯುತ ನಾರಾಯಣ್ ಪೇರ್ನೆ ಮೇರೆ ಶಾಲು ಪಾಡ್ದು ಸ್ವಾಗತ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ. ಸುದರ್ಶನ್ ಜೈನ್ ದಯವಿಟ್ಟು ವೇದಿಕೆ ಬರಡು.
ಸಂಘ ಬೇತೆ ಬೇತೆ ತಾಲೂಕು ಉದೀಪನ ಆಯ್ನ ಪೊರ್ತುಡೆ ನಮ್ಮ ಈ ಜಿಲ್ಲೆಗೆ ಅದು ನಮ್ಮ ಇಡೀ ರಾಷ್ಟ್ರಗೂ ಕೊರೋನಾ ಪಂಪಿನ ಮಹಾಮಾರಿ ಕಾಯಿಲೆ ಬತ್ತನ ಸಂದರ್ಭಗಳು ಅತ್ಯಂತ ಕಷ್ಟಪಡೇನೆತ್ತಲು ಈ ಒಂದು ಸಾಂಸ್ಕೃತಿಕ ಕಲೆಟ್ ಅದನ್ನು ತುಳು ನಾಟಕ ಒವೇ ಏರು ಕಲಾವಿದರ ಹತ್ತಿರ ಯಕ್ಷಗಾನ ಇಪ್ಪು ನಾಟಕ ಇಪ್ಪು ಬೇತೆ ಬೇತೆ ಕಲಾವಿದ ಅಂದರೆ ಭಾರಿ ಕಷ್ಟಪಡೇರು ಅಂಡ್ ಆ ಸಂದರ್ಭಗಳು ಎಂಗಳ ಸಂಘ ಅಂಜಾತ ಕೆಲಸ ಮಾಡ್ತದೆ ಕಿಶೋರ್ ಡಿ ಶೆಟ್ಟಿ ಕುಡ್ಲ ಮೇರ ನೇತೃತ್ವಡು ಒಂಜಾತು ಜನಕ್ಕೂ ಪಟ್ಲ ಸತೀಶ್ ಶೆಟ್ಟಿನ ಸಹಕಾರಡು ನಮ್ಮ ಮಾತ ಕಲಾವಿದರಿಗೆಲ್ಲ ಒಂಜಿ ಧನ ಸಹಾಯ ಅತಂಡ ಕಿಟ್ಟು ಕೊರ್ಪಂಚಿನ ವ್ಯವಸ್ಥೆ ಮಲ್ತ ಆ ಪೊರ್ತುಡು ಬಂಟ್ವಾಳ ತಾಲೂಕು ಎಂಕ್ಲೆಗಳ ಜವಾಬ್ದಾರಿ ಕೊಡ್ದು ಅಗಲ ಕೊನೆಂಚಿನ ಸುಮಾರು ಅಜ್ಪ ಕೆಟ್ಟಲಿನ ಪ್ರತಿ ಇಲ್ಲಿಲ್ಲೆಡೆ ಪೋದು ಕೊರ್ಪಂಚಿನ ವ್ಯವಸ್ಥೆ ಮಲ್ತೇರು ಆ ಸಂದರ್ಭ ನೊಟ್ಟಿಗೂ ಎಂಕ್ ಬೆನ್ನೆಲುಬದ ಉಂತಿನಗಲು ದಾಮೋದರ ಕುರಿಯಾಲ ಇಪ್ಪು ಶ್ರೀಯುತ ದೇವಕಾರ್ ದಾಸ್ ಇಪ್ಪು ನಾರಾಯಣ ಸಿಪೆನ್ನೆ ಮಕ್ಕಳು ಮಾತ ಸೇರಿಗಡೆ ಪ್ರತಿ ಇಲ್ಲಡೆಗಳ ಪೋದು ಎಂಗ್ಲ ಕಿಟ್ಟು ಕೊರ್ಪ ಮಾತಾಡ್ತಂದೆ ಮಾತ ಕಲಾವಿದರಿಗೆ ಸರ್ಕಾರ ತಿಕ್ಕಲಂಚಿನ 3,000 ರೂಪಾಯಿ ಎಂಚಿನ ಮಾಸಾಸನ ಹತ್ತು ಆಗಲಿ ಗಂಜಿ ಪರಿಹಾರ ನಿಧಿನ ಕೊರ್ಪಂಚಿನ ದೆಪ್ಪಾದ ಕೊರ್ಪಂಚಿನ ಕೆಲಸವನ್ನು ಎಂಕ್ಲು ಮಲ್ತೊಂದು ಬೈದ ಮಾತ್ರೆಗಳ ತಿಕ್ಕುನ ಕೆಲಸವನ್ನು ಪ್ರಯತ್ನ ಎಂಕ್ಲು ಬೈದ ಹೆಚ್ಚಿನ ಪ್ರಯೋಜನ ತಿಕ್ಕದನು ಐದು ಪಕ್ಕ ಮಾತ ಕಲಾವಿದರನ್ನ ಆಯುಷ್ಮಾನ್ ಕಾರ್ಡ್ದ ಮುಖಾಂತರ ನೋಂದಾವಣೆ ಮಲ್ತೊಂದು ಅಕ್ಕಲೆಗಳ ಒಂಜಾತ್ ಸರ್ಕಾರದ ಸವಲತ್ತು ನನ್ನ ಮಿತ್ತಿಗೆ ದಾದಾಳ ಇಂಜಿ ಸಂದರ್ಭ ಬತ್ತಂದ ಆ ಸವಲತ್ತು ಕೊಡಗತ್ರ ಮಾತಾ ಸದಸ್ಯರಿಗೆಲ್ಲ ಒಂಜಿ ವ್ಯವಸ್ಥೆನ ಮಲ್ತೊಂದು ಬೈದ ಈ ತುಳು ನಾಟಕೋತ್ಸವ ಮಲ್ಪರ 2 ವರ್ಷ ಅಂಚೆ ಪೋಣನಾಡ ಐದು ಪಕ್ಕ ತುಳು ನಾಟಕೋತ್ಸವ ಮಲ್ಪಡು ಪಂಪಿನ ಕನಸು ಎಂಕ್ಲೆಗೆ ಇತ್ತಡು ಅವು ಕೈಗೂಡ್ದು ಬತ್ತಜಿ ಕರೋನಾ ಬಕ್ಕ ಕರಣ ವರ್ಷಲ ಅವು ಕೈಗೂಡ್ದು ಬತ್ತಜಿ ಆ ಪೊರ್ತುಡು ಕನಸು ಕಾಣುತ್ತಿತ್ತು ಎಕಡೆ ಬಲ್ಲೆಕ್ಕನೆ ನಮ್ಮ ಪದ್ಮನಾಭಾಚಾರ್ಯ ಮೇರು ಏಪಲ ಪಣದಿತ್ತು ನಮ್ಮ ಒಂಜಿ ದಾಯ ಸ್ಪರ್ಧೆ ಮಲ್ಪರ ಬಲ್ಲಿ ಆ ಸ್ಪರ್ಧೆಯನ್ನು ನಮ್ಮ ಈ ವರ್ಷನೇ ಮಲ್ಪಗ ಪಂಪನ ಪಾತ್ರ ಪನ್ನೇದ ಕತ್ರ ನಮ್ಮನ್ನ ಒಕ್ಕೂಟದ ಈ ಒಂಜಿ ಕೆಲವು ಸದಸ್ಯರನ್ನ ಸಹಮತನು ಅಥವಾ ಆಗಲ ಸಮಾನ ಮನಸ್ಕರನ ಅಭಿಪ್ರಾಯಕ್ಕೆ ತಂದು ಎಂಕಲು ಈ ಒಂಜಿ ನಾಟಕೋತ್ಸವ ನಾಟಕ ಸ್ಪರ್ಧೆಯನ್ನು ಆಯೋಜನೆ ಮಲ್ತೊಂದಿಲ್ಲ ಎಂಕಲ್ನ ಉದ್ದೇಶ ಈತೆ ಕಲಾವಿದರಿಗೆ ಗುರುತಿಸೋದು ಅಕ್ಕಲ್ನ ಪ್ರತಿಭೆಯನ್ನು ಹೊರಬಿಂಬಿಸಲಕ್ಕ ಮಲ್ತದ್ದು ಅಕ್ಕಲೇನು ಸಮಾಜೋಡು ಆತನ ಆಗಲ್ನ ಈ ಒಂಜಿ ಕಲೆಟ್ ನಲ್ನಾತು ಮುಂದುವರಿಯೋಡು ಆತಂಡ ಅವು ನಾಟಕ ರಂಗ ಇಪ್ಪು ಅಥವಾ ಸಿನಿಮಾ ರಂಗ ಇಪ್ಪು ಯಕ್ಷಗಾನ ರಂಗ ನನಾತಗಲು ಮಿನುಕುಲಕ್ಕ ಒಂದೊಂಜಿ ಆಗಲೇ ಸುರುತ್ತ ಮೆಟ್ಟಿಲು ಆವಡ ಪಂಪ ಉದ್ದೇಶಡು ಇವ ಕಲಾವಿದರನ್ನು ಒಂಜಾತು ಜನಕ್ಕಲು ಬೆಳೆವರ ಅವಕಾಶ ಮಲ್ಪಡು ಕೊಡು ಪಂಪ ದೃಷ್ಟಿಡು ಈ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ಪರ ಹೆಂಗಲು ಮಲ್ತೊಂದಿಲ್ಲ ನೆಕ್ ಎಡ್ಡೆ ರೀತಿಯ ಸ್ಪಂದನೆಲ್ಲ ತೆಗೆದು ಆಜಿ ತಂಡು ಈ ಒಂಜಿ ಕೂಟಾಡು ನಾಟಕ ಸ್ಪರ್ಧೆಡು ಭಾಗವಹಿಸೋದು ಇನ್ನು ಕಡೆತ ದಿನ ಅಂಚ ಎಲ್ಲೆ ಒಂದೇ ವೇದಿಕೆಡು ಸಮಾರಂಭ ಗೆಂದಿನ ಗೆಲಿಗೆ ಇನಾಮು ಕೊರ್ಪಂಚ ಕಾರ್ಯಕ್ರಮ ಐತೊಟ್ಟಿಗೂ ಎಂಕಲ ತುಳು ನಾಟಕ ಕಲಾವಿದರ ಒಕ್ಕೂಟ ರಿಜಿಸ್ಟರ್ ಮಂಗಳೂರು ನೆತ್ತ ಸಂಘಟನಾ ಕಾರ್ಯದರ್ಶಿ ಆಯ್ನಂಚಿನ ಶ್ರೀಯುತ ಮಧುಬಂಗೇರ ಮೇರ್ನ ನೇತೃತ್ವಡು ಬಹುಶಃ ಈ ಒಂದು ನಾಟಕ ಸ್ಪರ್ಧೆಗೆ ಅವ್ರನ್ನೆಲ್ಲ ಒಂಜಾತು ಸಹಾಯ ಸಹಕಾರ ತೀರ್ಪುಗಾರನ ಆದ್ಲಾರ ಕೆಲಸ ಮಲ್ತೊಂದಿಲ್ಲ ನಮ್ಮ ಕರ್ನಾಟಕ ತುಳು ನಾಟಕ ಕಲಾವಿದರ ಒಕ್ಕೂಟದ ಪರವಾದ ತೀರ್ಪುಗಾರದ ಕೆಲಸ ಮಲ್ತೊಂದಿದ್ದಾರೆ ಒಂಜಾತು ಸಹಾಯ ಸಹಕಾರ ಮಾರ್ಗದರ್ಶನ ಆರ್ಲ ಕೊಡ್ತೇವೆ ಎಲ್ಲ 6ನೇ ತಂಡ ಆ ರೀತಿಯ ಸುರತ್ಕಳ್ಳಿ ಇಪ್ಪನು ನಮ್ಮ ಮೂಲತಃ ವಿಟ್ಲದ ರಂಡಲ ಸುರತ್ಕಳ್ಳು ಆರು ತುಳುವೆರ ತುಡಾರು ಕಲಾ ತಂಡ ಸುರತ್ಕಲ್ಲು ಪಂಪನ ತಂಡನು ಕಟ್ಟೊಂದು ಆ ತಂಡದ ಒಂಜಿ ನಾಟಕ ಎಲ್ಲ ಕೊಪ್ಪರಿಗೆ ಬಹುಶಃ ಬಂಟ್ವಾಳ ತಾಲೂಕು ಈ ನಾಟಕ ದುಂಬೆ ಪ್ರಶಸ್ತಿ ಪಡೆದರು ಅಂಚಿನ ಎಡ್ಡೆದ ನಾಟಕ ಕೊಪ್ಪರಿಗೆ ಪಂಪನ ನಾಟಕ ಅರುಣಚಂದ್ರ ಬೀಸರುಡು ಮೇರ್ನ ನಿರ್ದೇಶನಡು ಈ ಎಲ್ಲ ಚಾವಡಿ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ನಡತಿಬಕ್ಕ ನಡಪರಂಡು ಐಕಲ ನಿಗಲಿನ ಮಾತೆಲ್ಲ ಎದುಕೊಂದು ಮಧುಬಂಗೇರ ಮೇರೆಗೆ ಅತ್ಯಂತ ಪ್ರೀತಿಡು ಗೌರವಡು ಯಾನ ನಮಸ್ಕಾರನ ಪನ್ನೊಂದು ಬೈದಿನ ಮಾತ್ರೆಗಳ ಕುಡರ ಪ್ರೀತಿಡು ಎದ್ಕೊಂಡು ಈ ನಾಟಕೋತ್ಸವದ ಚಾವಡಿಲೇಸು ಬಕ್ಕ ನಾಟಕ ತನಕಲ ಮಾತುವಡು ನಾಟಕ ರಂಗದ ಕಲಾವಿದರಿಗೆ ನೆಕ್ಕಲು ಸರ್ವ ರೀತಿಯ ಸಹಕಾರ ಕೊಡು ಪಂಪನ ವಿನಂತಿನ ಮಲ್ತೊಂದು ಎನ್ನ ರಡ್ಡ ಪಾತ್ರ ಮುಗಿತೊಂದಲ್ಲೇ ಜೈ ತುಳುನಾಡು.
ಕನ್ನಡ ಸಂಸ್ಕೃತಿ ಇಲಾಖೆದಕ್ಕನ ನೆರವನ್ನು ಪಡೆದು ಕರಿನ 29 ತಾರೀಕು ಹಿಡಿದು ಇನಿ ಮುಟ್ಟ 3ನೇ ತಾರೀಕು ಮುಟ್ಟ ಸುಮಾರು ಆಜಿ ದಿನೋಡ್ದು ಬೊಕ್ಕ ನಡಪಣಂಚಿನ ಕಾರ್ಯಕ್ರಮದ ಸುರೂತ ಕಜ್ಜೆ ಅದು ಬಯ್ಯದ ಪೊರ್ತದು ಚಾವಡಿಡಿ ದೀಪನು ಅರ್ಲಾದು ಮಾತಾ ದೇವತೆಲ್ಲ ಆಶೀರ್ವಾದನಿಗೆ ತಂದು ಕಲಾಮಾತೆಗೆ ನಮ್ಮ ಪದ್ಯದಿಂದ ಎಡ್ಡೆ ಪಂಪಂಚಿನ ಉದ್ದೇಶದಿಂದ ಇದು ಸಂಘಟಕರನ ಒಂಜಿ ತೀರ್ಮಾನದ ಪ್ರಕಾರ ಈ ಒಂಜಿ ಸಭಾ ವೇದಿಕೆದ ಕಾರ್ಯಕ್ರಮವನ್ನು ಆಯೋಜನೆ ಮಂತದ್ದು. ಈ ಕಾರ್ಯಕ್ರಮದ ಗುರುಕಾರ್ಮೆಯನ್ನು ವಹಿಸದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಂತೆ ಕೊರ್ರೈತನಂಚಿನ ಗೌರವಾನ್ವಿತ ಸದಾಶಿವ ಡಿ ತುಂಬೆ ಅಂಚನೆ ಈ ಚಾವಡಿದ ಮತ್ತರ್ಮೆಡಿತ್ತಿನಂಚಿನ ಮಾತಾ ಬಿಣ್ಣೆರೆ ಚಾವಡಿದ ದುಂಬತ್ತಾದಿಕುಲ್ನಂಚಿನ ಮಾತಾ ಕಲಾಭಿಮಾನಿಲೆ ಮುಖ್ಯವಾದ ಈ ಒಂಜಿ ಲೇಸನ್ ಅಟ್ಟನೆ ಮಲ್ಪೋಡುಂದ ಬಾರಿಯಾತ್ ಬೆಗರ್ನು ಸೀಂಟದು ಈ ಕಜ್ಜೆನು ಆಯೋಜನೆ ಮಲ್ಪರೆ ಬಾರಿಯಾತ್ ಕಷ್ಟ ಉಂಡು. ಇಲ್ಲಡೆ 4 ಜನ ಇತ್ತಂದ 4 ಜನ ಪಾತೆರ ಬೇತೆ ಬೇತೆ ರೀತಿ ಪೋಪುನಂಜನ ಪೊರ್ತುಡು ಅಯ್ನ ಒಟ್ಟು ಮಲ್ಪೋಡುಂದ ಏತ ಕಷ್ಟ ಉಂಡು. ಇಲ್ಲ 4 ಜನ ಇತ್ತಿನಕ್ಲೆ ಗೊತ್ತಿತ್ತು ನಂಚಿನ ವಿಚಾರ ಅಂಡ ಸಮಾಜಗೂ ಒಂಜಿ ವಿಚಾರನು ಮುಟ್ಟವಡು ಪಂಡ ಕೇವಲ ಒರಿಯಾಡ್ದು ಮಾತ್ರ ಇನ್ನು ಮಲ್ಪರೆ ಸಾಧ್ಯ ಇಜ್ಜಿ 10 ಮನಸ್ಸು ಒಟ್ಟಾದು 10 ಕೈ ಒಟ್ಟಾದು 10 ತರೆ ಒಟ್ಟಾದು 10 ವಿಚಾರ ಒಟ್ಟಾನದನ್ನು ಮಾತ್ರ ಆ ಸಮಾಜಗೂ ಆ ವಿಚಾರನು ಮುಟ್ಟರೆ ಸಾಧ್ಯ ಆಪುನು. ಆ 10 ವಿಚಾರಗಳು ಒಟ್ಟಾನದಂಡ ಐಟೊಂಜಿ ಎಲ್ಲಿಯ ತೊಡಕು ಬತ್ತಂದಂಡ ಐಟ್ ಒರಿಪಿದೈಬೋದು ಒರಂಬ ಜನತ ವಿಚಾರಗಳು ಆ ಮನಸ್ಸಿಗೆ ದದನ ಒಂಜಿ ಬೇನೆ ಆಪನಂಚಿನ ವಿಚಾರಗಳು ಬರ್ಪನೇನು ನಮ್ಮ ಏತೋ ಕಜ್ಜಲಡಿ ಏತೋ ಲೇಸಲಡಿ ತೂತನಂಚಿನ ಉದಾಹರಣೆ ಆತ ಮಾತ ವಿಚಾರಗಳು ಇತ್ತಂದಂಡ ಈ ಒಂಜಿ ಲೇಸು ಉಂತೆರೆ ಬಲ್ಲಿ ಅವು ನನಾತ ದಿನ ಎಡ್ಡೆಡು ನಡಪೋಡು ಪಣಪನಂಚಿನ ಒಂಜಿ ಮಲ್ಲ ಜವಾಬ್ದಾರಿಗೆ ಇತ್ತದು ಬಂಟ್ವಾಳ ಘಟಕದ ಅಧ್ಯಕ್ಷರಾಯನಂಚಿನ ಸುಭಾಷ್ ಚಂದ್ರ ನೇತೃತ್ವಡು ಆರ್ನೊಟ್ಟಿಗಿತ್ತನಂಚಿನ ಮಾತ ಸದಸ್ಯರನ್ನು ಒಗ್ಗೂಡಿಸದು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ಬಂಟ್ವಾಳದ ಈ ಮಣ್ಣು ಆವೋಡು ಪಣಪನಂಚಿನ ಒಂಜಿ ಮಲ್ಲ ಯೋಚನೆ ಅಂತದು ಈ 29 ತಾರೀಕಿಗೆ ಈ ಲೇಸು ಪ್ರಾರಂಭ ಆಂಡು ಇನಿಕ್ಕು ಸುಮಾರು ಆಜಿ ಕಲಾವಿದರನ್ನ ತಂಡಲು ಬೇತೆ ಬೇತೆ ರೀತಿಯ ಸಂಸ್ಕಾರ ಬೊಕ್ಕ ಸಂಸ್ಕೃತಿನ ಪ್ರತಿಬಿಂಬಿಸದು ಸೇರಿದನಂಚಿನ ಜನಮಂದಿಲೆಗೆ ಒಂಜಿ ಎಡ್ಡ ಸಂದೇಶನ ಕೊರ್ಪನಂಚಿನ ಒಂಜಿ ಸಂಸ್ಕಾರದ ಕಥೆಯನ್ನು ರೂಪಿಸದು ಆ ಜನಕ್ಕುಲ ಬದುಕಿಗೆ ಸಾಕ್ಷಿ ಅವಡಮನಂಚಿನ ಉದ್ದೇಶದಿಂದ ಇದು ಆಜಿ ತಂಡದಕ್ಕಳು ಮುರಂದು ಬುಕ್ಕ ಈ ಕಾರ್ಯಕ್ರಮವನ್ನು ಕೊರಿಯರ ಇನಿ ಮುಟ್ಟ ತಯಾರಾದುಳ್ಳೇರು ಐಕ್ಕಳ ಒಂಜಿ ಸ್ಪರ್ಧೆ ಅಂತ ಇದು ಅಕ್ಕಳು ಮಲ್ಪನಂಚಿನ ಕಲೆಕ್ಕೆ ಸರಿಯಾಯಿನಂಚಿನ ಮನ್ನಣೆಯನ್ನು ಕೊರ್ದು ಆ ಮನ್ನಣೆಯನ್ನು ಗೌರವಿಸವನಂಚಿನ ಕೆಲಸ ಕೂಡ ಮಂತಿದ್ದಾರೆ ಭಾರಿ ಸಂತೋಷ ಬೊಕ್ಕ ಖುಷಿ ಕೊರ್ಪನಂಚಿನ ಸಂಗತಿ ಇಜಿಂದಾಂಡ ಒಂಜಿ ವೇದಿಕೆಡೆ ಆ ಕಳೆ ಪ್ರದರ್ಶನ ಹಾಕೊಂಡು ಪ್ರದರ್ಶನ ಆದ ಸಮಾಪ್ತಿ ಆಯ್ಬೊಕ್ಕ ಅಕ್ಕನಾತಿಗೆ ಅಕ್ಕಳು ಪೋಪನಂಚಿನ ಒಂಜಿ ವ್ಯವಸ್ಥೆ ಆಂಡ ಒಂದು ಅಂಚಾಯರ ಬಲ್ಲಿ ಬಂಡದು ಅಕ್ಕಳನ ಪ್ರತಿ ಒಂಜಿ ಹಾಸ್ಯ ಇಪ್ಪು ಭಾವನೆ ಇಪ್ಪು ಅಕ್ಕಳು ಪಾತೆರಂಚಿನ ಪಾತೆರದ ವ್ಯವಸ್ಥೆ ಇಪ್ಪು ಅಕ್ಕಳು ಮಲ್ಪನಂಚಿನ ಡ್ರೆಸ್ ಇಪ್ಪು ಐನು ಮಾತ ಒಂಜಿ ಅಡಿಟ್ಟು ಕೂಡಿಸದು ಮೊಕ್ಕಲ ಕಲೆಕ್ಕೆ ಮನ್ನಣೆ ಬೊಕ್ಕ ಗೌರವ ಕೊರ್ಪನಂಚಿನ ಕೆಲಸ ಆವಡು ಪಂಡದು ಆ ಒಂಜಿ ಸ್ಪರ್ಧೆದ ಕಾರ್ಯಕ್ರಮವನ್ನು ಕೂಡ ದೀತು ನಾವು ಆ ಕಲಾವಿದರಿಗೆ ಕೊರ್ಪನಂಚಿನ ಬಾರಿ ಮಲ್ಲ ಗೌರವ ಅಂದು ನಮ್ಮ ಈ ಸಂದರ್ಭಡು ಎನ್ನಡಾಪುಂಡು ಅಂಚಾದು ದುಂಬುದ ದಿನಕ್ರಡಿತ್ತಿನಂಚಿನ ತುಳುನಾಡದ ಸಂಸ್ಕೃತಿ ತುಳುನಾಡದ ಸಂಸ್ಕರಣ ತುಳುನಾಡದ ವ್ಯವಸ್ಥೆ ಅವು ಮಾಜರೆ ಬಲ್ಲಿ ಅವು ಮರೆಪೆರೆ ಬಲ್ಲಿ ಅವು ಏಪಲ ನಮ್ಮ ನನದ ಪೀಳಿಗೆಗೂ ಕೂಡ ಒರಿಯೋದು ನಂಡ ಇತ್ತ ಏರು ಆ ಹಿರಿಯಕ್ಕಳು ದುಂಬದ ಸಂಸ್ಕಾರ ಬಕ್ಕ ಸಂಸ್ಕೃತಿನ ತುಳುನಾಡಿನ ಒಡ್ತೊಂದು ಬತ್ತನಕ್ಕಳು ಉಳ್ಳೇರ ಐನ್ ಇತ್ಯದ ಜೋಕ್ಲೆಗೆ ಅಟ್ಟಣೆ ಮಂತ ತೊಜ್ಪಂಡ ಮಾತ್ರ ನಮ್ಮಲ್ಪ ಇಂಗ್ಲೀಷ್ ಹಿಂದಿ ಮಾತ್ರ ಅತ್ತು ಅತ್ತನ ಪಾಶ್ಚಾತ್ಯ ಭಾಷೆ ಮಾತ್ರ ಅತ್ತು ನಮ್ಮ ಹಿರಿಯರ್ನಕ್ಕಳು ಪಾತಿರ್ನಂಚಿನ ತುಳು ಭಾಷೆ ಎಲ್ಲ ಇತ್ತನಿಗೆ ಪಂಪನೇನು ನಮ್ಮ ಜೋಕುಳು ನಮ್ಮ ನನದ ಪೀಳಿಗೆ ಐನು ತೆರೆಯೊಂದು ಪೈರ ಸಾಧ್ಯ ಆಪುಂಡು ಐಕೋಸ್ಕರ ಇಂಚಿನ ಘಟಕದ ಮೂಲಕ ಈ ನಮ್ಮ ತುಳುನಾಡು ಬೈಂದೂರು ಬತ್ತಿನಂಚಿನ ಕಾಸರಗೋಡು ಮುಟ್ಟ ಎಂಚಿನ ನಮ್ಮ ತುಳುನಾಡದ ಜಿಲ್ಲೆ ಅಂದು ನಮ್ಮ ಐನು ಪಂಪಣ ತುಳುನಾಡದ ಮಣ್ಣಡು ಪುಟ್ಟಿನಂಚಿನ ಜನ ಇಂಚಿನ ಉಳ್ಳೇರ ಪ್ರತಿ ಒಂಜಿ ಕೆಸರಡ್ದು ಪುಂಚಿದು ನಮ್ಮ ಇಲ್ಲಡಾಪುನಂಚಿನ ಪ್ರತಿ ಒಂಜಿ ವಿಚಾರಲ ತುಳುನಾಡದ ಸಂಸ್ಕೃತಿ ನಮ್ಮ ಹಿರಿಯಕ್ಕಳು ಕೊರನಂಚಿನ ವ್ಯವಸ್ಥೆನ
ಐನೊಂಜಿ ಕಲಿತ ರೂಪ ಪ್ರದರ್ಶನ ಮಂತದ್ದು ಐನು ಪ್ರತಿಬಿಂಬಿಸವನಂಚಿನ ವ್ಯವಸ್ಥೆ. ಇನಿ ತೂಪ ಕೆಲವೊಂಜಿ ಸಿನಿಮಾಲು ಪ್ರದರ್ಶನ ಆಡಂದಾಂಡ ಐನು ಕನ್ನಡಗೂ ಭಾಷಾಂತರ ಮಂತದ್ದು ಆ ತುಳುನಾಡದ ಪ್ರತಿಭೆಯನ್ನು ಮಂತದ್ದು ಅವು ಎಂಚೈ ಪಡುವ ತುಳುನಾಡು ಇತ್ತನ ಪಣಪಣೆಯನ್ನು ಕೂಡ ಪ್ರದರ್ಶನ ದಿನೊಟ್ಟು ಇನಿ ತೂಪ ಇನಿ ಕಾಂತಾರ ಪಿಕ್ಚರ್ ಅಂದ್ರೆ ಮತ್ತು ಇಡೀ ದೇಶ ಅಂತಾರಾಷ್ಟ್ರೀಯ ಮಟ್ಟಡು ಆ ತುಳುನಾಡದ ವರ್ಣನೆಯನ್ನು ಮಂತದ್ದು ಅವು ಬೇತ ಕಡಿಟ್ಟು ಪೋಪನಂಚಿನ ವಿಚಾರವನ್ನು ಮತ್ತು ಈ ಮಾತಿರಲ್ಲ. ಕಾಸರಗೋಡದ ಹಿರಿಯ ಪ್ರಾಥಮಿಕ ಶಾಲೆಯನ್ನು ತುಯ್ಯ ಅವು ನಮ್ಮ ದುಂಬು ಕಾಸರಗೋಡು ಇತ್ತ ಕೇರಳಕ್ಕೆ ಪೋದಿತ್ತಂದಲ್ಲ ಅವಳು ವಾಸ ಮಲ್ಪನಂಚಿನ ಜನಕ್ಕೂ ಹೆಚ್ಚಿನ ಇಪ್ಪನಕ್ಕಳು ತುಳುನಾಡದ ಜನಕ್ಕುಲೇ ಅಂಡ ಇಂಚಿನ ಮಾತ ಸಂಸ್ಕೃತಿ ಸಂಸ್ಕಾರ ಈ ತುಳುನಾಡದ ಪ್ರತಿಬಿಂಬಿಸ ಅವಡನಂಡ ಇಂಚಿನ ಕಳೆತ ಮೂಲಕ ಕೊರಿಯರ ಖಂಡಿತವಾದ ನಂಗೆ ಸಾಧ್ಯ ಆಪುಂಡು. ಅಂಚಾದ ನಮ್ಮ ಜೋಕ್ಳಿಗೆ ಏರು ಮಾತ ತುಳುನಾಡು ಪುಟ್ಟಿನಕ್ಳು ಇತ್ತಂದಂಡ ನಮ್ಮ ಇಲ್ಲಲು ಅಪ್ಪಮ್ಮೆ ತುಳು ಪಾತೇನಲ್ಲ ಆಯ್ತೊಟ್ಟಿಗೆ ಬೇತ ಭಾಷೆನ ನಮ್ಮ ಆ ಜೋಕ್ಳಿಗೆ ಕಲ್ಪನದಂಡ ಆ ಜೋಕ್ಳು ತುಳು ಕಲ್ಪರೆ ಸಾಧ್ಯ ಇಜ್ಜಿ ಅದಕ್ಕೋಸ್ಕರ ಪಿದೈದ ಪ್ರಪಂಚಕ್ಕೆ ಪೋನಾಗ ಅವು ಕನ್ನಡನ ಹಿಂದಿಯ ಇಂಗ್ಲೀಷ ಬಕ್ಕೊಂಜಿ ಪಾತೆರಡು ಆನ ನಮ್ಮ ಇಲ್ಲಲು ಅಪ್ಪಮ್ಮೆ ನಮ್ಮ ತುಳು ಪಾತೆರು ಅಂದಂಡ ಆ ಜೋಕ್ಳಿಗಳ ತುಳು ಪಾತೆರು ನಂಚಿನ ಒಂಜಿ ಸಂಸ್ಕಾರ ಇನ್ನು ನಮ್ಮ ಕಲ್ಪನೆ ಮಾತ್ರ ದುಂಬದ ದಿನಕ್ಕೂಲೆಗೆ ಆ ತುಳುಕು ಮಾನ್ಯತೆ ಬರೆಯಲು ಸಾಧ್ಯ ಉಂಟು. ಆ ತುಳು ಇನಿ ನಮ್ಮ ಎನ್ಮನೆ ಪರಿಚೇದನಕ್ಕೆ ಸೇರಿಯಲು ಸಾಧ್ಯ ಉಂಟು. ಆ ತುಳು ಇನಿ ದೇಶದ ಒಂಜಿ ಮಾನ್ಯತೆ ಪಡೆಯಿನ ಅಂಚಿನ ಭಾಷೆ ಖಂಡಿತವಾದಲ ಸಾಧ್ಯ ಉಂಟು. ಇನಿ ಬಯ್ಯ ಮಲ್ಲಿಗೆ ಪನ್ಪಂಚಿನ ನಾಟಕದ ಬಗ್ಗೆ ನಮ್ಮ ಸುಭಾಷ್ ಚಂದ್ರ ಉಲ್ಲೇಖ ಮಂತೀರಿ. ಕಾವೇರಿ ಪನ್ಪಂಚಿನ ನಾಟಕ ಇಪ್ಪು, ಬಯ್ಯ ಮಲ್ಲಿಗೆ ಪನ್ಪಂಚಿನ ನಾಟಕ ಇಪ್ಪು, ಸಂಜೀವ ದಂಡಗೇರಿ ಬರೆತಿನಂಚಿನ ಕೆಲವು ನಾಟಕಗಳು ಇಪ್ಪು, ಅಂಚನೆ ಕೆಲವು ಮಾತ ನಿರ್ದೇಶನ ಮಂತಿನಂಚಿನ ಕೆಲವು ನಾಟಕಗಳು ಅಟ್ ಏತ್ ಹಿನ್ನೆಲೆ ಏತ್ ಕತೆಗಳು ಆ ನಾಟಕ ತೂದು ಪೋನಾಗ ಕಣ್ಣೀರಿಡು ಕೈದಕ್ಕೊಂದು ಪೋಪನಂಚಿನ ಸಂದರ್ಭದಲ್ಲಿ ನಮ್ಮ ದುಂಬದ ನಿಟ್ಟು ಹೊಂದಿತ್ತ ಅವು ನನಾತ್ ಪ್ರತಿಬಿಂಬಿಸವನಂಚಿನ ಕೆಲಸ ಅವಡು ಪಂಡದು ಇನ್ನು ಸುಭಾಷ್ ಚಂದ್ರ ನೇತೃತ್ವಡು ಕರಿನ 21 ವರ್ಷದ ಬೊಕ್ಕ 21ನೇ ತಾರೀಕಿಡದ ಬೊಕ್ಕ ಇನಿ ಆಜಿ ದಿನತ್ತ ಕಾರ್ಯಕ್ರಮ ಮಂತದು ಎಲ್ಲದೇ ದಿನೊಟ್ಟ ಇನ್ನು ಸಮಾಪ್ತಿ ಮಂತದು ಎಲ್ಲ ಒಂಜಿ ವಾರಗಟ್ಟಲೆ ಈ ಕಾರ್ಯಕ್ರಮ ಮಂತದು ಈ ಸ್ಪರ್ಶ ಕಲಾ ಮಂದಿರಡು ಒಂಜಿ ಬಾರಿ ಪೊರ್ಲುದ ಒಂಜಿ ನಾಟಕೋತ್ಸವ ಕಾರ್ಯಕ್ರಮ ಆತಂಡು ಇನ್ನು ಸುಮಾರು ಆಜಿ 7 ತಂಡಗಳು 30 ಜನ ಕಲಾವಿದರು ಭಾಗವಹಿಸಿರನಲ್ಲ ಸುಮಾರು ಒಂದು 200 ಜನ ಕಲಾವಿದರು ಈ ಸ್ಪರ್ಶ ಕಲಾ ಮಂದಿರದ ಮನ್ನಡು ಬರ್ತದೆ ಬೇತೆ ಬೇತೆ ರೀತಿಯ ಪ್ರತಿಭೆಯನ್ನು ಗುರುತಿಸಿ ಅವರೊಂದು ಅವಕಾಶ ಆತಂಡು ಆಯ್ತು. ಒಟ್ಟಿಗೂ 7 ಕಲಾ ತಂಡಗಳು ಬರ್ತಂದಂಡ ಒಂದು 200-300 ಜನ ತುಯ್ಯರಂದಲ್ಲ ಸುಮಾರು ಒಂದು 2,000-3,000 ಜನಕ್ಕಳು ಈ ತುಳು ಸಂಸ್ಕಾರ ಸಂಸ್ಕೃತಿದ ಕಲೆನು ತನ್ನ ಮನಸ್ಸದ ಉಡಲ್ದಿ ಒಂದು ಪೋದು ಬರ್ಪಿ ಈ ಕಾರ್ಯಕ್ರಮ ಆನೊಟ್ಟ ಕೂಡ ಪೋಯಿ ವರ್ಷ ಸ್ಪರ್ಶ ಕಲಾ ಮಂದಿರಡು ನಾಟಕೋತ್ಸವ ಆತಂಡು ಈ ವರ್ಷ ಎಲ್ಲ ಇಪ್ಪೇರೆ ಯಾವ ಪನ್ಪನೇನು ಆ ಜೋಕ್ಲೆಗೆ ಇಲ್ಲ ನೆನಪು ಮನ್ಪಂಚಿನ ಕೆಲಸ ಏರು ಮಾತ ಈ ಕಾರ್ಯಕ್ರಮಡು ಪಾಲು ಪಡೆದು ತೂತನಕ್ಕಳು ಇಪ್ಪೇರ ಅಕ್ಕಳು ಪಿರ ಈ ವರ್ಷದ ಟೈಮ್ ಬಣ್ಣಗ ಇಂಚಿನ ಒಂಜಿ ಕಾರ್ಯಕ್ರಮ ನಡೆಪೆರೆ ಉಂಡು ಪನ್ಪನೇನು ಆ ಜೋಕ್ಲೆಗೆ ನೆನವರಿಕೆ ಮಲ್ಪನಂಚಿನ ಕೆಲಸ ಆಪುಂಡು. ಇಲ್ಲಲು ತುಳುತ್ತ ಒಂಜಿ ಪಾತೆರದ ಪೊರ್ಲು ಕಂಟದ ಪಾತೆರಳು ಇಲ್ಲಲು ಪ್ರತಿಬಿಂಬಿಸ ಸಾಧ್ಯ ಆಪುಂಡು. ಅಂಚಾದ ತುಳು ಪಣಿಪಿನಂಚಿನ ಶಬ್ದ ನಮ್ಮ ತುಳುನಾಡು ಏಪಲ ಅವು ಮಾಜರೆ ಬಲ್ಲಿ ಆ ತುಳುತ ಶಬ್ದ ನಿರಂತರವಾದ ಇಲ್ಲಲಿ ಆ ಏಪಲ ಪೊರ್ಲುಡು ಪಾತೆರನಂಚಿನ ಶಬ್ದಲಾದ ಇತ್ತಂದಂಡ ನಮ್ಮ ಜೋಕ್ಲಿಗೂ ಕೂಡ ಅವು ಏಪಲ ಒಂಜಿ ಪೊರ್ಲ ಗಂಟದ ಅದು ಪಾತೆರ ಒರಿಯರ ಸಾಧ್ಯ ಉಂಡು ಪನ್ಪಂಚಿನ ಪಾತೆರನು ಈ ಸಂದರ್ಭ ಪಂಡೊಂದು ಇನ್ನು ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪರಮ ಪೂಜ್ಯ ವೀರೇಂದ್ರ ಹೆಗ್ಡೆರು ಕೂಡ ಈ ತುಳುಕೋಸ್ಕರ ಬೇತೆ ಬೇತೆ ಕಾರ್ಯಕ್ರಮ ಆಯೋಜನೆ ಮಂತ್ರ ನಂಗೆ ಮಾತೆರೆಗಳು ಗೊತ್ತುಂಡು. ಅದಕ್ಕೋಸ್ಕರ ತುಳು ಅಕಾಡೆಮಿ ಪನ್ಪಂಚಿನ ವ್ಯವಸ್ಥೆ ಕೂಡ ನಮ್ಮ ಅಲ್ಪ ಉಂಡು. ಅಂಚಿನ ಮಾತ ಕಾರ್ಯಕ್ರಮದ ಎಡಿಟ್ ಇಂಚಿನ ಮಾತ ಇನಿ ಪುದ್ದರು ಉಣಿಪಿನಂಚಿನ ಇಪ್ಪು ಇಲ್ಲಿ ದಿಂಜವನಂಚಿನ ಇಪ್ಪು ಅತ್ತಂಡ ಕಳಸೆ ಶೇರು ಇಂಚಿನ ಪೂರ ನಮ್ಮ ದುಂಬದ ದಿನೊಟ್ಟು ಸಾಗೋಳಿ ಮಂತನಂಚಿನ ಪೊರ್ತೋಡು ನಮ್ಮ ಹಿರಿಯಕ್ಕಳು ಮಂತೊಂದಿಂತಿನಂಚಿನ ಪದ್ಧತಿಲು ಒಂದು ಪೂರ ಕೆಲವು ಕಡೆಟ್ಟು ಮಾಯಾ ಒಂದು ಪೋಪುಡು. ಅದಕ್ಕೋಸ್ಕರ ಇನಿ ವಸ್ತು ಪ್ರದರ್ಶನ ಬೋರ್ಡು ಪನ್ಪುನ ಇನಿ ಪೂಜ್ಯ ಕಾವಂದೇರು ಆರ್ನ ವಸ್ತು ಪ್ರದರ್ಶನದ ಒಂಜಿ ಮ್ಯೂಸಿಯಮ್ಡೆ ಬೋರ್ತನಾತ್ ತುಳುಕು ಬಡಾಯಿನಂಚಿನ ಕೆಲವು ವಿಚಾರಗಳು ದಯಪಂಡ ದುಂಬದ ಜನಕ್ಕಳಿಗೆ ಗೊತ್ತಾವಡು ಜೋಕ್ಳಿಗೆ ಗೊತ್ತಾವಡು ಸೇರು ಪಂಡೆಂಚಿನ ಕಳಸೆ ಪಂಡೆಂಚಿನ ಕತ್ತಿ ಪಂಡೆಂಚಿನ ತಡಪೆ ಪಂಡೆಂಚಿನ ಕುಡುಪು ಪಂಡೆಂಚಿನ ಕುರುವೆ ಪಂಡೆಂಚಿನ ಒಂದು ಪೂರ ತುಳುತ ನಮ್ಮ ಜನಕ್ಕಳು ಮಂತಂದಿತ್ತು ನಾವು ಓಲಾನ್ಲ ಪೋದು ಬ್ಯಾಂಗ್ಳೂರು ಪೋದು ಕುರುವೆ ಕೆಂಡ ತಿಕ್ಕಂದು ಬಾಂಬೆಡು ಪೋದು ಗುರುವೆ ಪೊಂಡ ತಿಕ್ಕಂದು ನಾಯರು ಒಣ್ಣು ಕೆಂಡ ಬಾಂಬೆಡು ಪೋಂಡ ತಿಕ್ಕಂದು ಅತ್ತಂದಂಡ ನುಗ ಒಣ್ಣು ಕೆಂಡ ಬಾಂಬೆಡು ಪೋಂಡ ತಿಕ್ಕಂದು ಡೆಲ್ಲಿಡು ಪೋಂಡ ಒಳ ನಮ್ಮ ಮಕ್ಕಳು ಪೋನಾಗ 11 ಪೋತನಂಚಿನ ಇತ್ತನ ಮಾತ್ರ ಅವಳು ಅಕ್ಕಳ ಇಲ್ಲದ ದಿದಿಪ್ಪೇರು ಎರ್ಲಕ್ಕೆ ಗಿಡಪ್ಪನಾಗ ಬಡು ಒಣ್ಣು ಕೆಂಡ ದಂಡ ತಿಕ್ಕಂದು ಒಂದು ಪೂರ ತುಳುತ ನಮ್ಮ ಜನಕ್ಕಳು ಮಂತನಂಚಿನ ಕಟ್ಟಕಟ್ಟಾಳೆ ಅವು ಇನಿತ್ತ ದಿನೊಟ್ಟು ಒರಿಯೋಡು ನಂಡ ಇಂಚಿನ ಕಲೆ ಪ್ರದರ್ಶನ ಒರಿಂದಂಡ ಮಾತ್ರ ಖಂಡಿತವಾದ ದುಂಬಾಯರೆ ಸಾಧ್ಯ ಪಂಚಿನ ಪಾತ್ರನು ಈ ಸಂದರ್ಭ ಪಂಡೊಂದು ನನ್ನ ದುಂಬುಗು ನಾಟಕ ಪ್ರದರ್ಶನ ಈ ವೇದಿಕೆ ನಡಪಣಿಪು ನಡೆದವರ ಹೆಚ್ಚ ಪಾತ್ರದಲ್ಲ ಪೋಪುಜಿ ಇನ್ನು ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಕೂಡ ಪೂಜ್ಯ ಕಾವಂದಿರು ನಮ್ಮ ತುಳುನಾಡು ಪುಟ್ಟದು ಈ ತುಳುನಾಡು ಬೋರ್ತನಾಥ ವಿಚಾರ ನಂಗೆ ದಾರ ಏರಿದು ಕೊರ್ಪುನಂಚಿನ ಕೆಲಸನು ಪೂಜ್ಯ ಕಾವಂದಿರು ನಂಗೆ ನಿರಂತರವಾದ ಮಂತೊಂದುಲ್ಲೇರು ಇನ್ನು ಧರ್ಮಸ್ಥಳ ಗ್ರಾಮಾಭಿಯೋಜನದ ಮೂಲಕ
ಬೋಡ್ತನಾಥ ಕಾರ್ಯಕ್ರಮಗಳು ತುಳುತ ಕಾರ್ಯಕ್ರಮಗಳು ಆವೊಂದುಲ್ಲ ನಿನ್ನ ಮಾತ ನಮ್ಮ ಉರಿಪಾದ ಬುಳೆಪಾಂದು ಪುಪ್ಪನಂಚಿನ ಕೆಲಸ ನಮ್ಮ ಮಂತೊಣಗ ಇನಿ ಸುಭಾಷ್ ಚಂದ್ರ ನೇತೃತ್ವಡು ಇಂಚಿನ ಒಂಜಿ ಕಾರ್ಯಕ್ರಮ ನೀನು ಆಯೋಜನೆ ಮಂತಿದ್ದಾರೆ ನನಾತ್ ಬಂಟ್ವಾಳ ತಾಲೂಕುಡು ಈ ತುಳುಕು ಪೂರಕವಾಯಿನಂಚಿನ ತುಳು ನಾಟಕಕ್ಕೂ ಪೂರಕವಾಯಿನಂಚಿನ ತುಳು ಸಂಸ್ಕೃತಿಗೆ ಪೂರಕವಾಯಿನಂಚಿನ ತುಳುಕು ಕಲೆಕ್ಕೂ ಪೂರಕವಾಯಿನಂಚಿನ ಕಾರ್ಯಕ್ರಮ ಇರಿ ಏಪ ಮಲ್ಪುಣ ದಂಡ ಧರ್ಮಸ್ಥಳ ಗ್ರಾಮಾಬ್ಧಜನೆ ಖಂಡಿತವಾದ ಇರ್ನೊಟ್ಟು ಕೈ ಜೋಡಿಸವನ್ ಮನ್ಪಂಚಿನ ಪಾತೆರನು ಈ ಸಂದರ್ಭ ಪಣ್ಣೊಂದು ಈ ಸಂದರ್ಭಡು ಏನನ್ನೆತ್ತದು ಈ ಕಾರ್ಯಕ್ರಮದ ಕಜ್ಜಡು ನಿಖಿಲೊಟ್ಟಿಗೆ ಪಾಲ್ಪಡೆಯರೆ ಅವಕಾಶ ಮಂತು ಕೊರ್ನಂಚಿನ ಮಾತ ಸಂಘಟನೆಗೆ ವಂದಿಸದು ಕ್ಷೇತ್ರದ ಮಂಜುನಾಥ ಸ್ವಾಮಿ ಆಯುರಾರೋಗ್ಯ ಸುಖ ಸಂಪತ್ತನ್ನು ಕೊರದು ಈ ತುಳು ಘಟಕ ನನಾತು ಎತ್ತರಗು ಬುಳೆವಾಡು ಪಣಪಂಚಿನ ಪಾತೆರನು ಪಂಡ ನಿನ್ನ ಪಾತೆರಗು ಮುಕ್ತಾಯ ಮಲ್ಪೆ ಮಾತೆರೆಗೆ ಎಡೆಯಾವಡು ಮಾತೆರೆಗಳ ನಮಸ್ಕಾರ. ಚಾವಡಿ ಲೇಸಡು ಬಿನ್ನೆರೆ ಸೇರಿಗೆಡು ಹವ್ಯಾಸಿ ಪೆರಿಯ ತುಳು ರಂಗಭೂಮಿ ಕಲಾವಿದರು ಸಂಘಟಕರು ಧಾರ್ಮಿಕ ರಂಗೋಡು ಬೆನ್ನಿ ಬೆಂತನ ಶ್ರೀ ನಾರಾಯಣ ಆಚಾರ್ಯ ಕಳ್ಳಿಗೆ ಮೇರೆಗೂ ಸಂಧ್ಯಾತ ಮಲ್ಪನ ಕಲಾವಿದರಿಗೂ ಉಮೇದು ಕೊರ್ಪಿನ ಪೆರಿಯ ಕಲಾವಿದರು ಈರು ತನ್ನ ಬಾವೆ ರಂಗಭೂಮಿದ ಮಲ್ಲಣ್ಣೆ ಪುಗಾರ್ತದ ದಿವಂಗತ ಶಾಂತಾರಾಮ್ ಕಲ್ಲಡ್ಕ ಇಮ್ಮೆರೆನ ನಾಟಕಡು ಅಭಿನಯ ಮಲ್ತೊಂದು ನಾಟಕ ಕ್ಷೇತ್ರದ ಮಿತ್ ಅಭಿಮಾನ ಒಂದು ರಂಗಭೂಮಿಡ್ ತನ್ನ ಚಾತುರ್ಪನ್ನು ತೋಜಾಯರು ಸಾಮಾಜಿಕ ಪೌರಾಣಿಕ ಚಾರಿತ್ರಿಕ ನಾಟಕಡು ಕೊರಿನ ಪಾತ್ರಲೆಗ್ ಜೀವ ಕೊರಿನ ರಂಗನಟೆ ಈರು ದಿವಂಗತ ಶೀನಾ ಆಚಾರ್ಯ ಬೊಕ್ಕ ಶ್ರೀಮತಿ ಯಮುನಾ ಆಚಾರ್ಯ ದಂಪತಿಲೆನ ಮಗೆಯಾದ 1938 ಇಸವಿಡು ಪುಟ್ಟುದು ಪ್ರಾಥಮಿಕ ವಿದ್ಯಾಭ್ಯಾಸನು ಕೊಡಂಬಿಲ ಶಾಲೆಡು ಮಲ್ತದು ಬಡತನದ ಬದುಕುಡು ದುಂಬ ಬರ್ಪನ ಗೇನನು ಪಡೆಯರೆ ಆವಂದೆ ತನ್ನ ಕುಲಕಸುಬುದ ಸಾಧಿತು ಉಯ್ಯರ್ ತನ್ನ ಸಂಸಾರದ ಕಲಾಮೋಕಿ ಇರೆಲ್ನ ಹವ್ಯಾಸಿ ಕಲಾವಿದೆಯ ಮಲ್ತಂಡು ಮಲ್ತಾರೆ ಇರೆನ ಮೆಗ್ಗೆ ತುಳು ರಂಗಭೂಮಿದ ಪುಗಾರ್ತೆದ ಮೇಕಪ್ ಕಲಾವಿದೆ ದಿವಂಗತ ಭಾಸ್ಕರ್ ಪಚ್ಚಿನಡ್ಕ ಆರೇ ಗ್ಲಾಸ್ ಇರೇನ ಮಾರ್ಗದರ್ಶನ ರಂಗಭೂಮಿಡಿ ಇತ್ತುಂಡು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಡು ಕಾವಂದರೆನ ಎದುರು ಈರು ಅವೇತೋ ನಾಟಕಲೆಡು ಬಣ್ಣ ಪಡಿನಾರು ಕಾಳಿಕಾಂಬ ದೇವಸ್ಥಾನದ ವಿಶ್ವಕರ್ಮ ಪೂಜೆದ ದಿನ ನಾಟಕ ಸಂಸ್ಕೃತಿ ಲೇಸಡು ಅಭಿನಯ ಮಲ್ತನಾರು ಪ್ರೀತಿದಾಲ ಮಲ್ಪು ನಾಟಕದ ಈರೆನ ಕಾಬೂಲಿವಾಲನ ಪಾತ್ರ ತುಯ್ಯನಕಲು ಇನಿಕ್ಲ ಮರಪಂದಿನ ದಿನ ರಂಗೋಲಿ ಚಂದ್ರಹಾಸ ಶೆಟ್ರನ ಮರಣದಂಡನೆ ನಾಟಕದ ಕೊರಗನ ಪಾತ್ರದ ಜೀವಕೊರಿನ ಅದ್ಭುತ ಕಲಾವಿದೆ ಈರು 4 ವರ್ಷದ ಪಿರಾವು ತನ್ನ ಪುಳ್ಳಿನ ಒಟ್ಟು ವಿಶ್ವಕರ್ಮ ಪೂಜೆದಾನಿ ಸಾಂಸ್ಕೃತಿಕ ಲೇಸಡು ಭಾಗ್ಯದ ಬಳೆಗಾರ ಪಂಡದ ನೃತ್ಯ ಮಲ್ತಿನ ಉಲ್ಲಾಸ ಉಮೇಶ್ ಈ ಪ್ರಾಯಡು ಶಹಬಾಸ್ ಇನಿಕ್ಲ ಕಿರಿಯ ಕಲಾವಿದರಿಗೂ ಉಮೇದು ಕೊರೊಂದು ಸಾದಿ ಬಲ್ಪ ದಿಪ್ಪನ ಈರು ಮಾತೆರೆಗಳ ಮಾದರಿ ಬೊಡೆದಿ ಶ್ರೀಮತಿ ಯಶೋಧ ಮೂಜಿ ಆಣು ಜೋಕುಲು ರಡ್ಡು ಪೊಣ್ಣು ಜೋಕುಲು ಮರ್ಮಲರ್ಲು ಮರಮೆಯರ್ಲು ಬೊಕ್ಕ ಪುಳ್ಳಿಯರ್ಲಿನ ಒಟ್ಟು ನೆಮ್ಮದಿನ ಜೀವನನ ಕೃಷಿ ಬೆನ್ನಿದ ಒಟ್ಟದು ಸಾಗ ಒಂದು ಉಡಲ್ದ ತೃಪ್ತಿಡು ಇಪ್ಪನ ಈರೆಗು ನಮ್ಮ ನಂಬಿ ದೈವ ದೇವೇರು ಆರೋಗ್ಯ ಭಾಗ್ಯನ ಮನಸಂತದ ಕೊರಡಿಂದು ನಟ್ಟೊಂದು ಇರೆನ ಆಶೀರ್ವಾದಕ್ಕೇನೊಂದು ಈ ತಮ್ಮನದ ಓಲೆನು ಇರನ ಮಟ್ಟೆಲಿಗೆ ಅರ್ಪಿತ ಮಲ್ತೊಂದುಲ್ಲ ಗುರ್ಕಾರ್ ಪದಾಧಿಕಾರಿ ಸದಸ್ಯರು ತುಳು ನಾಟಕ ಕಲಾವಿದರ ಒಕ್ಕೂಟ ಕುಡ್ಲ ಸಂಚಾಲಕರು ಬೊಕ್ಕ ಸದಸ್ಯರು ತುಳು ನಾಟಕ ಕಲಾವಿದರೆ ಒಕ್ಕೂಟ ಬಂಟ್ವಾಳ ಘಟಕ ನಾನು ಮಂಕುಂಜಿನ ಹೊಂಡ 1971 ಇಸ್ವಿಡು ದಂಡಗೇರಿ ಸಂಜೀವಾಯಿ ಮೇರಿನ ಪಾದಕಾಣಿಕೆ ನಾಟಕಡು ಪಾಠ ಮಲ್ತದ್ದು ಎಂಚ ಮತ್ತದು ಐದು ಪಕ್ಕ ಎಂಕಲ್ನ ಭಾವ ಶಾಂತರಾಮಣ ಎಂಕಲೆ ಗುರು ಎಂಕಲು ಮತ ಶಿಷ್ಯನಾಗಲು ಅಂಚನೆ ಆಯನ ಮಸ್ತ್ ನಾಟಕಗಳು ಆಯ್ ಬರ್ತಂಚ ನಾಟಕಗಳು ಮಸ್ತ್ ನಾಟಕಗಳು ಆನೆ ಪಾಠ ಮಲ್ತದೆ ಅಂಚನೆ ಎಂಕಲ್ನ ರಂಗೋಲಿ ಚಂದ್ರಹಾಸ ಶೆಟ್ ಮರಣದಂಡನೆ 6 ಐನಾಜಿ ಈ ನಾಟಕಗಳ ಯಾನು ಪಾಠ ಮಲ್ಪಾದೇರಿ ಅನ್ನಡ ಬಟ್ಟದೋಡಿ ಉಮೇಶ್ ಶೆಟ್ರು ಯಾರನ್ನ ಕೆಲವು ಕಥೆಗಳು ಬರೀತೀನಿ ಇಟ್ಲ ಯಾನು ಪಾಠ ಮಲ್ತು ಧ್ವಜ್ಪಾದೆ ಅಂಚ ಇತ್ತ ಮಾತ ಅವು ಕೆಲವು ಇತ್ತೆಗಿತ್ತೆಗೆ ನೆನಪು ಬರ್ಬೋದು ಇತ್ತ ಪ್ರಾಯ ಅವು ಐತ ಒಂದು ಸಮ ಬರ್ಬೋದು ಅಂಚ ಅದು ಇತ್ತ ಅಂತ ಐಗೆ ಒಂದೇ ಇನ್ನೂ ಕೊರತ ಹಿಂಗಲು
ಬೊಕ್ಕ ಎನ್ನ ಕೃಷಿ ಒಂದ ಐಟು ತೊಡಗೊಂದಿಲ್ಲ ಬೊಕ್ಕ ಇತ್ತೆಲ್ಲ ಹಿಂಗೆ ನಾಟಕ ಮಲ್ಪ ಮಾತಾಡ್ಕೊಂಡು ಅಂಡ ಆ್ಯಕ್ಟ್ ಮಂದು ಮಲ್ಪಲ್ಲಿ ಬಾಯಿಡ್ ಪಾತ್ರೆ ಆಪು ಜಾಸ್ತಿ ನೆನಪು ಶಕ್ತಿ ಅಂತ ಕಮ್ಮಿ ಆಗ್ತದೆ ಅಂಚಾಯಿನವರ ಎನ್ನ ಭಾವಿ ಶಾಂತರ ಮೇಂಗ್ಲೆ ಗುರು ಆಯೆ ಈ ಲೋಕ ಬುಡ್ದ ಲೋಕ ಬುಳ್ಳಿ ఆయన ಆತ್ಮಗೂ ನಿತ್ಯ ಶಾಂತಿ ತಿಕ್ಕಾಡು ಅಂಚೆನ ಎನ್ನ ಒಟ್ಟು ಪಾಠ ಮಲ್ತನಾಗಲು ಕೆಲವು ಜವನೇರು ಜೋಕಲಾಟಿಗೆ ಪ್ರಾಯದಕ್ಕಳು ಮಾತು ಎತ್ತೀರಿ ಅಕುಲ್ನ ಕೆಲವು ಪರಲೋಕರು ಲೇರಿ ಅಕಲ್ನ ಆತ್ಮಗುಲ ಆ ವಿಶ್ವಕರ್ಮ ಸ್ವಾಮಿ ಶಾಂತಿ ಕೊರಾಡು ಪಂಡದೆ ಯಾನು ಎನ್ನ ರೆಡ್ಡು ಪಾತ್ರೆಗಳು ಈಗ ಮಾತಾಡಿ ಪಾತ್ರೆ ಬಿಟ್ಟಿನ ಈಗ ಯಾನು ಹೃದಯ ಸರಳ ಎನ್ನ ಪಾತ್ರವನ್ನು ನೀಟಾಗಿ ಮುಗಿತು ಒಂಜಿ ನಾಟಕ ಸ್ಪರ್ಧೆ ಮಲ್ಪರೆ ಸುಲಭದ ಕೆಲಸತ್ತು ಮಸ್ತ್ ಭಂಗ ಉಂಡು ಐತೊಟ್ಟಿಗೆ ನಮ್ಮ ಹಿರಿಯ ಕಲಾವಿದರನ್ನು ಗುರುತಿಸೋನ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಭಾರಿ ಅರ್ಥಪೂರ್ಣವಾದ ಕಾರ್ಯಕ್ರಮ ಬಂಟ್ವಾಳ ಘಟಕರದು ಆ ಒಂದುಂಡು ಅಂಚನೆ ಈ ಒಂಜಿ ನಾಟಕ ಸ್ಪರ್ಧೆಡು ಆಜಿ ತಂಡಲು ಭಾಗವಹಿಸಿದ್ದು ಈ ಒಂಜಿ ಆಜಿ ತಂಡಗಳ ಈ ಒಂಜಿ ಶುಭಾಶಯನ ಕೊರೊಂದು ಈ ಬಂಟ್ವಾಳ ತಾಲೂಕುಡು ಯಾನು ತೆರೆದ ಮಟ್ಟಿಗೆ ಹೈಯೆಸ್ಟ್ ಕಲಾವಿದರು ಇಪ್ಪನಂಚಿನ ತಾಲೂಕು ಬಂಡ ಬಂಟ್ವಾಳ ಅಂದು ಯಾನು ಎನ್ನುವೆ ಯಾ ಬಂಡ ಹೆಂಗೆ ಗೊತ್ತಿತ್ತಿನ ಮಟ್ಟಡು ದಕ್ಷಿಣ ಕನ್ನಡ ಎನ್ನ ಲೆಕ್ಕಡು ಬಂಟ್ವಾಳ ತಾಲೂಕು ಹೈಯೆಸ್ಟ್ ಕಲಾವಿದರು ಇಪ್ಪನು ದೇವಣ್ಣ ಮಲವಲ್ಲ ಕಲಾವಿದರು ಇಲ್ಲರು ಯಕ್ಷಗಾನ ಕ್ಷೇತ್ರ ಅವಡು ನಾಟಕ ಕ್ಷೇತ್ರ ಅವಡು ಮಾತ ಕ್ಷೇತ್ರಡು ದೇವಣ್ಣ ಇತ್ತೆ ನಮ್ಮ ತುಳು ರಂಗಭೂಮಿ ಮಿಂಚಿನ ತೆಲಿಕಲ್ದ ಬಳ್ಳಿ ದೇವದಾಸ್ ಕಾಪಿಗಡ್ಲ ಸಜಿಪದಾರ ಆರ್ಲ ಬಂಟ್ವಾಳ ತಾಲೂಕು ಬರ್ಪುಂಡು ಕೋಡೆಮುರಾಣಿ ಸರಪಡಿದ ಅಶೋಕ್ ಶೆಟ್ರು ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಆರ್ಲ ಬಂಟ್ವಾಳ ತಾಲೂಕು ಅಂಚನೆ ಚೇತನ್ ರೈಮಾಣಿ ಅಂಚನೆ ಮಸ್ತ್ ಜನ ಉಳ್ಳೇರು ಹಿರಿಯ ಕಲಾವಿದರು ಉಳ್ಳೇರು ಕೆಲವರು ಅಂಚೆ ದಿಪ್ನ ಎನಕ್ಕೆ ಗೊತ್ತಿತ್ತ ಮಟ್ಟಡು ಈ ದಕ್ಷಿಣ ಕನ್ನಡ ಪ್ರಥಮ ಪ್ಲೇಸ್ ಇತ್ತಂಡ ಬಂಟ್ವಾಳ ಸೆಕೆಂಡ್ ಕಾರ್ಕಳ ತಾಲೂಕು ಹೆಂಗೆ ಗೊತ್ತಿತ್ತನ ಕಲಾವಿದರು ಹೈಯೆಸ್ಟ್ ಇಪ್ಪನ ಕಲಾವಿದರು ಬೊಕ್ಕೊಂಜಿ ವಿಚಾರದ ಬಂಡ ಈ ಒಂಜಿ ಕಲಾವಿದರು ಈ ಸಂಸ್ಥೆಯನ್ನು ಗಟ್ಟಿ ಮಲ್ಪನ ಉದ್ದೇಶ ಇತ್ತಿನದ ಹತ್ರ ಏರ್ಪುರ ಕಲಾವಿದರು ಉಳ್ಳೇರು ಬಂಟರು ಮಾತೆರ್ಲ ಈ ಒಂಜಿ ಒಕ್ಕೂಟಕ್ಕೆ ಸದಸ್ಯ ಆಲೆ ದೇವಬಂಡ ನಿಟ್ಟು ಮಸ್ತ್ ರೀತಿಯ ನಿಕ್ಲೆಗೆ ಸಹಾಯ ತಿಕ್ಕೊಂಡು ಇತ್ತು ಯಾರು ಪಣ್ಲೇಕನೆ ಕೊರೋನಾ ಟೈಮ್ ಮಸ್ತ್ ಅಮೌಂಟುಲ್ಲ ಕೊಡ್ತುಂಡು ಅಂಚನೆ ಕಿಟ್ಟದ ವಿತರಣೆ ಕೊಡ್ತುಂಡು ಮಾತೆರ್ಲ ಒಂಜಿ 550 ರೂಪಾಯಿ ಮೆಂಬರ್ಶಿಪ್ ಅಜೀವ ಸದಸ್ಯತಾವು ಹೊರ ಕಟ್ಟರೆ ಮಾತ್ರ ಏರ್ಪುರ ಉಳ್ಳೇರು ಮಾತೆರ್ಲ ಬಂಟ್ವಾಳ ತಾಲೂಕದ ಮಾತಾ ಕಲಾವಿದರ್ಲ ಒಂಜಿ ಮೆಂಬರ್ ಅದು ಈ ಬಂಟ್ವಾಳ ಈ ಘಟಕ ದುಂಬದ ದಿನಟ್ಟು ಇತ್ತೆ ತಾಲೂಕು ಮಟ್ಟ ಸ್ಪರ್ಧೆ ಮಲ್ತೊಂದುಲ್ಲೇರು ನನ್ನ ದುಂಬಗೂ ಜಿಲ್ಲಾ ಮಟ್ಟದ ಸ್ಪರ್ಧೆ ಮಲ್ಪಡು ಪಂಡ್ರೆ ಏನೋ ಆಶಯ ದೇವಬಂಡ ಬಾರಿ ಎಡ್ಡೆ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೇರು ಮಾತೆರ್ಲ ಈ ಒಂಜಿ ಕಲಾವಿದರು ಮಕ್ಕಳಿಗೆ ಸಹಕಾರ ಕೊಡೋಡು ಬಂದು ಕೆಲವೊಂದು ಇನಿ ಒಟ್ಟಿಗೂ ಒಂಜಿ ವಾರಡಿ ಏತ ಕಲಾವಿದರು ಒಂಜಿ ಕ್ರೀಡಾ ನೆಟ್ಟು ನಾಟಕ ಸ್ಪರ್ಧೆಡು ಭಾಗವಹಿಸಿದ್ದಾರೆ ಆಗಲೇ ಮಾತೆಗಳ ಕಲಾಮಾತೆ ಶಾರದಾ ಅನುಗ್ರಹ ಇಪ್ಪಡು ಬಂದು ಎನ್ನರಡು ಪಾತ್ರೆ ಮುಗಿಪೆ ನಮಸ್ಕಾರ ಈ ನಾಟಕೋತ್ಸವ ಒಂದು ಕಲೆನು ಒಂಜಿ ಪ್ರಸ್ತುತಪಡಿಸಿದರೆ ನೆಕ್ ಮಾತ ಒಂಜಿ ಕೆಲವು ಹಿನ್ನೆಲೆ ಆದ ಕೆಲವು ಜನಕ್ಕಳು ಮಾತ ಬರ ನೆಕ್ ಬಡಾಪುಡು ಸುರುತ್ತಾದ ನಾಟಕನು ಒಂದು ಸರಿಯಾದ ವ್ಯವಸ್ಥೆ ಕೊನೆ ಸಂಗೀತ ನಿರ್ದೇಶಕರು ಬೊಕ್ಕ ರಂಗ ವಿನ್ಯಾಸಕರು ಬೊಕ್ಕ ಐಟು ಬಡಬಡೈನ ಕಲಾವಿದರ್ನಕಲು ಯಾನು ಬೊಕ್ಕೊಂಜಿ ವಿಚಾರ ಮಾಡೋದಂಚಿನ ಬಂಡ ಈ ನಾಟಕ ಕೆಲವು ಬರೆಪನ ನಿರ್ದೇಶಕರು ಅಥವಾ ಕೆಲವು ಬರೆಪನಂಚಿನ ಮನ ನಾಟಕ ಕಲಾಭಿಮಾನಕ್ಕಲು ಯಾನು ಎಲ್ಲಿ ವಿಚಾರ ಮಾಡೋದಿಲ್ಲ ಈ ನಾಟಕ ಅಥವಾ ಒಂಜಿ ಒಂಜಿ ಕಲೆ ಒಂಜಿ ರಚನೆ ಮಪ್ಪನ ಬರೆನಾಗ ಆಗ್ಲಿಗೆ ಎಂಚ ತರಟು ಆ ಒಂಜಿ ಆಲೋಚನೆ ಬರ್ಪುಂಡು ಬಂದಾಗ ಎಲ್ಲಿಯ ಉದಾಹರಣೆ ಎಂಕಲ್ ನಾವು ಊರು ಮಂಗಳೂರು ಕುಡ್ಲಾಡು ಊರಶೋಡು ಅಲ್ಪ ಒಂಜಿ ಎಂಕಲ್ ಇಲ್ಲದ ಎದುರುಡು ಒಂಜಿ ಎಲ್ಲಿಯ ಕುಟುಂಬ ಆರು ಎಂಚಿನ ಬಂಡ ಎಲ್ಲಿಯ ಕುಟುಂಬ ಬಂಡಾಕ ಒಂಜಿ ಎಲ್ಲಿಯ ಹೋಟೆಲ್ ಬೇಲೆ ಮಲ್ತದ್ದು ಇಲ್ಲಾಗ ಬರ್ಪಿನಿ ಇಲ್ಲಾಗ ಬಂದಾಗ ಇಲ್ಲಲು 6-5 ಮಂದಿ ಬೀಡಿ ಕಟ್ಟೊಂದು ಇಪ್ಪೇರು ಬೀಡಿ ಕಟ್ಟೊಂದು ಇಪ್ಪಿನಾಗ ಆರು ಅಂತೆ ಒಂಚೂರು ಪಾಡ್ದು ಬರ್ಪಿನಿ ಬತ್ತದನ್ನಾಗ ಹಾಕ್ಲಿಕ್ಕೆ ಆ ಇಲ್ಲದ ಉಲಾಗಿ ಬಂದಾಗ ಹಾಕ್ಲಿಕ್ಕೆ ಒಂಜಿ ಎಲ್ಲಿಯ ಗಲಾಟೆ ಈ ಗಲಾಟೆ ದಿನೋಲ ಒಂದು ಇಪ್ಪುಂಡು ಅವು ಸಾಧಾರಣ ಒಂಜಿ 8 ಗಂಟೆ ಸುರಂಡು ಒಂಜಿ 10 ಗಂಟೆ ಅನ್ನೋದು ಜಪ್ಪಿನಟ ಗಲಾಟೆ ನಾವು ಒಂದು ಇಪ್ಪುಂಡು ಮುಂದೇನು ತೂದು ಎಂಕನ ಇಲ್ಲದ ಎದುರುಡು ಎನ್ನ ಭಾಗ ಯಾರು ಕುಡ್ಲಾಡು ಮಲ್ಲ ಸಂಗೀತ ನಿರ್ದೇಶಕರು ಎ.ಕೆ. ವಿಜಯ್ ಪಂಡದು ಪಕ್ಕ 6ನೇ ಒಂಜಿ ಮಲ್ಲ ನಾಟಕ ರಚನೆಕಾರ ವಿಜಯ್ ಕುಮಾರ್ ಕೊಡೆಯಲ್ವೇಲು 6 ಎಂಕನ ಎಲ್ಲಾಗ ಬರ್ತದೆ ಏಪೋಲಾಕಲು ಒಂಜಿ ಒಟ್ಟಿಗೆ ಕುಲ್ಲೊಂದು ಚರ್ಚೆ ಮಪ್ಪನು ಇತ್ತ ಶಿವದತ್ತ ಗುಳಿಗೆಲ್ಲ ಎಂಕನೆಲ್ಲ ಕುಲ್ಲುದು ಐಕ್ ಬೋಡಪರ್ನ ಎಂಚಿನ ಮತ್ತು ಆವಡು ವಿಜಯರೇ ಪಂಡದು ಅವಲ್ಪನೆ ಒಂಜಿ 10
ಅಕ್ಕೆ ಚರ್ಚೆ ಮಾಡ್ತದೆ ಈ ನಾಟಕ ಮತ್ತೆ ತಯಾರು ಮಾಡ್ತಾನಕ್ಲು ಆರು ದನ ಮಲ್ತಾರೆ ಬಂದು ಆರೆಗೆ ಒಂಜಿ ಫೋನ್ ಮಲ್ತು ಬಂದಿರು ವಿಜಯರ ಎಂಕ್ಲ ಇಲ್ಲಾಗ ಇವರು ಬರೋಡು ಬತ್ತದ ಒಂಜಿ ಗಲಾಟೆ ಒಂದುಂಡು ಮತ್ತು ಬಗ್ಗೆ ಒಂಜಿ ಕುಲ್ಲುದು ಒಂದು ತೂಡು ಅಂತ ಬಂಡೇರು ಅಂಚೆ ದಿಪ್ನಾಗ ಅವ್ರು ಬರ್ಪೇರು ಬತ್ತದ ಇನ್ನು ತೀಯರು ತೂದನಾಗ ಓ ವಿಜಯರ ಒಂದು ಭಾರಿ ಎಡ್ಡೆ ಉಂಡಿ ಇಂಚಿನ ಒಂಜಿ ಪೆನ್ನುಲ ಒಂಜಿ ಬುಕ್ಲ ಪತ್ತೊಂದು ಬಲ್ಲೆ ಬಂಡೇರು ಬತ್ತದು ಆನೆಗೆ ಒಂತ ಬರೆಯರು ಬಯರು ಮಣದಂಡಿ ಕೂಡ ಬತ್ತು ಕುಲ್ಲಿಯರು ಆನೆ ಲಂಚನೆ ಗಲಾಟೆ ಉಂಡು ಒಂದು ಅವೊಂದು ಎಪ್ಪುಂಡು ಆ ಗಲಾಟೆನಾಗ ಆರು ಎಂಚ ಬರ್ಪೇರು ಉಲಾಯ್ಡು ಆರ್ನ ಯಜಮಾನ ಎಂಚ ಪಾತೇರ್ಪೇರು ಉಲಾಯ್ ಪೋನಾಗ ಇಂಚಿನ ಆರಿಗೆ ಜೋರು ಮಾಡ್ತು ನೆರ್ಪೇರು ಬೊಕ್ಕ ಇಲ್ಲಲ್ಲ ಪಂಜಾಮಂಡು ಐನ ಒಂಜಿ ಕತೆ ಬರೆದು ಐನು ಭಾರಿ ಒಂಜಿ ಉತ್ತಮ ಒಂಜಿ ನಾಟಕ ಅದು ಅವಳು ಕುಡ್ಲಾಡು ಎಡ್ಡೆ ಐಟ್ ಕಲೆಕ್ಷನ್ ಮಾಡ್ತು ಬರ್ತುಂಡು ಅವು ಒಂಜಿ ಬರೆಪನಾಕ್ಲ ಒಂಜಿ ಕಲೆ ಬಂಡ ಅಡೆಮುಟ್ಟನ ಒಂಜಿ ಇಪ್ಪುಂಡು ಪಂಡಾಕ್ಲಿಗೆ ಎಂಚ ತರಕ್ಕೆ ಬರ್ಪುಂಡು ಅನ್ಪಂಡ ಒಂಜಿ ವಿಷಯ ಯಾನು ಐನು ಬರೆಪನ ಒಂಜಿ ಕಲೆ ಅಕ್ಲಿಗೆ ಅವು ದೈವಗತ ಅದು ಬರ್ಪುಂಡ ಅತ್ತಕ್ಲ ಒಂಜಿ ಪ್ರಾಕ್ಟೀಸ್ ಅದು ಬರ್ಪುಂಡ ಒಂಜಿ ವಿಮರ್ಶೆ ఆయన ಬರೋದು ಕುಡ್ಲಾಡು ಎಡ್ಡ ನಾಟಕ ಕಲೆಕ್ಷನ್ ಆದ ಮತ್ತೆ ಆಯ್ತು ಪುದರಿಂಗ್ ಕರೆಕ್ಟ್ ಗೊತ್ತಿದ್ದು ಸಾರ್ ಒಂಜಿ 15-20 ವರ್ಷದ ದುಮ್ಮದ ಒಂದು ಪಕ್ಕ ಕೆಲವು ನಾಟಕ ಮತ್ತೆ ಬರುತ್ತಾರೆ ಅಂಜಾದಿಪ್ಪನಾಗ ಈ ನಾಟಕಡು ಕೆಲವು ಜನ ನೆಕ್ ತನ್ನ ವೃತ್ತಿ ಜೀವನನೇ ಮಲ್ತೊಂದುಲ್ಲೇರು ಅಕ್ಲೆಗೆ ಭಾರಿ ಸಮಸ್ಯೆಗಳು ಮತ್ತು ಬರ ಉಂಡು ಈ ನಾಟಕ ಕಲಾವಿದರ್ನಕ್ಲು ಒಂಜಿ ವ್ಯವಸ್ಥೆ ಸರ್ಕಾರದ ಮುಖಾಂತರ ಅಕ್ಲೆ ಒಂಜಿ ಭಿನ್ನ ಮಲ್ತಂದಂಡ ಎಡ್ಡ ಪ್ರೋತ್ಸಾಹ ತಿಕ್ಕು ಬಂಡದ್ದು ಯಾನು ಈ ಅಧ್ಯಕ್ಷರ ಮುಖಾಂತರ ಈ ವಾಹಿನಿ ಮುಖಾಂತರ ಯಾನು ಕೇನಂದಿಲ್ಲೆ ಪಂಡ ಈ ನಾಟಕದ ಕಲಾವಿದರ್ನಕ್ಲ ಮಲಮಲ್ಲ ಜನಕ್ಲ ಪರಿಚಯ ಹೆಂಗೆ ಖಂಡಿತ ಉಂಡು ಅಕ್ಲಿ ಕುಡ್ಲದಕ್ಲಿ ಮಾತಾಡ್ನಕ್ಲ ಹಿಂಗೆ ಇಲ್ಲ ಬರ್ಬೇಕಲ್ಲಿ ಬತ್ತದಕ್ಲು ಸ್ವಲ್ಪ ಚರ್ಚೆ ಮಾಡ್ತು ಮತ್ತೆ ಮಲ್ಪೇರು ಅಂಚೆದಿಪ್ಪನಾಗ ಏನು ಅಧ್ಯಕ್ಷ ಎರಡಪ್ಪಂದಿಲ್ಲೆ ಈರು ಒಂಜಿ ನೆಕ್ ಮನಸ್ಸು ಮಾಲ್ತಾಡ್ದಂಡ ಅಲ್ಪ ಅಕ್ಲೆ ಇದನ್ನ ವ್ಯವಸ್ಥೆ ಮಲ್ಪಲಿ ಕಂಡು ದಾನಿ ಎರಡು ಪಾತಿ ನಿಖಿಲ್ ನಮ್ಮಕ್ಕಂತ ಪಣೊಂದು ನನ್ನ ಕೊನೆಗೆ ಅನಿಸ್ತವೆ ಯಾನೊಂಜಿ ಕಲಾವಿದೆ ಆದ ಒಂಜಿ ನಾಟಕ ಆವಡು ಯಕ್ಷಗಾನ ಆವಡು ಅವು ಸಂಗೀತ ಕ್ಷೇತ್ರ ಆವಡು ಯಾನೊಂಜಿ ಮಲ್ಲ ಕಲಾವಿದೆ ಅಂತ ಪಂಡದು ಏನು ಪನೇರ ಪೋಪುಜಿ ಒಂಜಿ ಎಲ್ಲಿಯ ಕಲಾವಿದೆ ಅದು ಏನನ್ನು ಗುರುತಿಸ್ಯಾರ ಒಂಜಿ ಕಾರಣ ಅದನ್ನು ಪಂಡ ಎನ್ನ ಎದುರು ಕುಲದೇರು ಎನ್ನ ಗುರುಕುಲು ಮಂಜು ವಿಟ್ಲ ಅಂಚನೆ ದಿವಂಗತ ಶಾಂತರಾಮ್ ಏನಡೈತನ ಒಂಜಿ ಟ್ಯಾಲೆಂಟನ್ನು ఆయన ఎగ్జిబిట్ మల్పడం నాకు కొంచెం వేదికే పోడు ఆ వేదికను కల్పిస్తారే ఎంకలు సాకర మల్తినారు మంజు ఇట్లా అంచనే అన్న సురుత నాటకను ఇంక అవకాಶ కొడుతున్నారు దివంగత ಶಾಂತರಾಮ್ ಕಲ್ಲಡ್ಕ ಇನ್ನು ಆರು ಎಂಗಲು ಒಟ್ಟಿಗೆ ಇಜ್ಜಾರು ಯಾನು ಈ ಕ್ಷೇತ್ರಡು ಎನ್ನ ಕಲಾ ಕ್ಷೇತ್ರಡು ಯಾನು ಎಂಚಿನಾಲ್ ಒಂಜಿ ಎಲ್ಲಿಯ ಅಳಿಲ ಸೇವೆ ಮಲ್ತಿತ್ತಂಡ ಐಕ್ ಯಾನೆನ್ನ ಶಾಲೆಡ್ ಕಲ್ಪನಾಗ ಎಂಕ ಕೊರ್ತಿನ ಸಪೋರ್ಟ್ ಟೀಚರ್ನಗಳು ಯಾನ್ ದಯ ಪನ್ಪೆ ಪಂಡ ಇನಿಯನ್ನ ಗುರುಕುಲ ಉಲ್ಲೇರು ಈಗ ಮುಂಬಾಗೋಡು ಎನ್ನ ಗುರುಕುಲ ಉಲ್ಲೇರು ಸೀತಾರಾಮ್ ಭಟ್ರು ದೀಪಿಕಾ ಪ್ರೌಢಶಾಲೆದ ಎನ್ನ ಮಾಸ್ಟರ್ ಅರೆಲ್ಲ ಈ ಸಂದರ್ಭಡು ಯಾನು ಎಂಕ ಯಾನು ಅರೆನ್ ಚಿರಋಣಿಯರೆಗೆ ಅಂಜನ ಈ ಒಂದು ಕಾರ್ಯಕ್ರಮಟ್ಟು ಈ ವೇದಿಕೆಡು ಇನಿತ ವೇದಿಕೆಡು ಎನ್ನೊಟ್ಟಿಗೂ ಎಂಕ್ ದುಕೋರ್ನಂಚಿನ ಬಲಕೋರ್ನಂಚಿನ ಮಾತಾ ಗಣ್ಯರೇ ಎದೋಡು ಕುಲದನ ಮಾತಾ ಕಲಾ ಪೋಷಕರೇ ಕಲಾಭಿಮಾನಿ ಬಂದಲೆ ಬಹುಶಃ ಇತ್ತೆ ಮಸ್ತ್ ಪಂಡೇರು ಸತೀಶ್ ಶೆಟ್ಟಿ ಮಸ್ತ್ ಪಂಡೇರು ದಯಪಂಡ ನಮ್ಮ ತುಳು ಭಾಷೆದ ಎಂಚಿನ ನಮ್ಮ ಸಂಸ್ಕೃತಿ ಎಂಚ ಆಯ್ತ ಬಗ್ಗೆ ಯಾನು ಕೂಡ ಪಾತ್ಯಾರ ಪೂಜಿ ಅಂಚನೆ ಒಂಜಾತ ವಿಷಯ ಇತ್ತೆ ಪಾತ್ಯನ ಸುಧಾಕರ್ ಶೆಟ್ರಲ್ಲ ಪಂಡೇರು ಬಹುಶಃ ಆರು ಪಂಡಿನ ಪಾತ್ಯರ 100% ಅವು ಕರೆಕ್ಟ್ ದಯಪಂಡ ಇನ್ನು ಹೆಚ್ಚಿನ ಕಲಾವಿದರು ನಮ್ಮ ಬಂಟ್ವಾಳ ತಾಲೂಕು ದಕ್ಕಲೆ ಬಂದರೆ ನಂಗೆ ಮಸ್ತ್ ಹೆಮ್ಮೆ ದಯಪಂಡ ಆತ ಕಲಾವಿದರು ಉಲ್ಲೇರು ನಮ್ಮ ಈ ಒಂಜಿ ಬಂಟ್ವಾಳ ತಾಲೂಕೋಡು ದಯಪಂಡ ಕಲಾವಿದರು ಅಕ್ಲೆಗಂಜಿ ಅವಕಾಶ ಇಜ್ಜಿ ಅತ್ತಂಡ ಇನ್ನು ನಮ್ಮ ದಿಂಜ ನಾಟಕ ತೂಪ ಎತ್ತೋ ನಾಟಕ ತೂಪ ಬಹುಶಃ ಸುಭಾಷ್ ಚಂದ್ರ ಜೈನರು ಪಂಡ್ಲಕ್ಕನೆ ಒಂಜಾತ್ತು ವರ್ಷದ ದುಂಬು ಪರ ನಾಟಕ ಬಯ್ಯ ಮಲ್ಲಿಗೆ ಸಂಜೀವ್ ದಂಡೇಕರ್ನ ಎಂಕುಲು 4 ವರ್ಷದ ಎಂಕುಲು ಜೋಕುಲಾಟಿಗೆಡು ತುಯಿನಕುಲು ಆ ನಾಟಕ ಆ ಜನಜೀವನಗೆ ಎಂಚಿನ ನಾಟು ನಂಚಿನ ನಾಟಕ ಒಂಜ ಇಟ್ಟು ದಿಂಜ ಅವು ಕಂಡವಟ್ಟ ಇಟ್ಟು ಜನಕ್ಲೆಗೆ ಒಂಜಿ ಸಂದೇಶ ಕೊರ್ಪುನ ಎಂಕಲ್ನ ಅಂದೆ ಗಾಂಡ ಯಾನ ನಾಟಕ ಮಲ್ಪೆರಂದು ಒಂಜಿ ಐಡಿಯಾ ಪಾಡ್ನಾಗ ಎಂಕ್ ಬಾರಿ ಪೋಡಿಗೆ ಎತ್ತನು ದಯಪಂಡ ಆ ನಾಟಕವನ್ನು ಇತ್ತದ ಕಾಲದ ಜವನೇರು ತೂಪೇರ ಪನ್ಪುನ ಎಂಕು ವಿಶ್ವಾಸ ಇಜ್ಜಾಂಡು ಆಂಡ ಆ ನಾಟಕ ಒಂಜಿ ಕಮ್ಮಿಡ್ಲ ಒಂಜಿ ರಡ್ಡರಸಾರ ಜನ ತೂದು ಎಂಕ್ಲಿಗೆ ಸಪೋರ್ಟ್ ಮಲ್ತೀರ ಆ ನಾಟಕ ಮಲ್ತಿನಿಗೆ ಎಂಗೆ ಮಸ್ತ್ ಖುಷಿ ಉಂಡು
ಆ ಒಂಜಿ ನಾಟಕ ಅತ್ತಿ ಏನು ಬೇತೆ ನಾಟಕ ಎಲ್ಲ ಮಲ್ತದೆ ಎಂಗೆ ಮಸ್ತ್ ನಾಟಕ ಎಲ್ಲ ಎನ್ನ ಊರುಡು ಮಲ್ತದೆ ದಯಪಂಡ ಅವ್ರು ಏನ ಏನೊಂದು ಕಲಾ ಪೋಷಕೆ ಅದು ಕಲಾವಿದೆ ಅದು ಕಲಾವಿದರಿಗೆ ಆಯ್ತಾ ಅವಕಾಶ ಇದ್ದಂದೆ ದುಂಬುದು ಎಂಜೈತನ ಪಂಡ ಎಂಕಲ್ನ ಊರುಡು ಪರದ್ಯದ ನಾಟಕ ಇತ್ತೆ ಮಾತ ಸೆಟ್ಟಿಂಗ್ ಮತ್ತು ಬೈದಿಂದ ಆಂಡ ಆ ನಾಟಕ ಇತ್ತನಾತ್ ಗೊಬ್ಬನ ಒಂಜಿ ಪೊರ್ಲು ಇತ್ತೆ ಎಂಕುಲು ನಾಟಕ ಮಲ್ಪ ಒಂಜಿ ಕಾಮಿಡಿ ಪಂಚಿತ್ತಂಡ ಯಾರು ಜನಕ್ಲಿಗೆ ಆತೆ ಬೊಡಾಯಿನಿ ಆಯ್ತಾ ಕತೆ ಇಟ್ಟದಾಲ ಬೋಡಂದಿಲ್ಲ ಅಜ್ಜಿ ಅಂಚಿನ ನಾಟಕ ದುಂಬುದ ನಾಟಕ ಎತ್ತೋ ಜನ ಎಡ್ಡೆಡ್ಡೆ ನಾಟಕಗಳು ಬರೀತೇರು ಪರದೆ ನಾಟಕ ಮಲ್ಪನಾಗ ಆ ಊರ್ದ ಜವನೇರು ಒಂಜಿ ಸೇರ್ದು ಅವು ಮಲ್ಪನ ಒಂಜಿ ಖುಷಿಯೇ ಬೇತೆ ಇತ್ತದ ನಾಟಕ ಮಾತ ನಮ್ಮ ಒಂತೆ ಆಧುನಿಕ ನಮ್ಮ ಬದಲಾವಣೆ ಬೋರ್ಡು ಅವೆಲ್ಲ ತಪ್ಪತ್ತು ಆಂಡ ಆ ನಾಟಕದ ಜನಕ್ಲೇನು ಏತೋ ಕಲಾವಿದರನ್ನು ಒಟ್ಟುಪಾಡುದು ನಮ್ಮ ತಾಲೂಕು ಮಟ್ಟದ ಒಂಜಿ ಇಂಚಿನಂಜಿ ಎಲ್ಲಿಯ ಒಂಜಿ ನಾಟಕದ ಲೇಸನ್ನು ಮಲ್ಪುನದಾಲ ಸುಲಭತ್ತೆ ಎಂಕೊಂಜಿನ ಕೆಲವು ಕಾರ್ಯಕ್ರಮ ಮಲ್ತದೆ ಹೆಂಗೆ ಗೊತ್ತುಂಡು ಯಾನು ಅರಡ ಸುಭಾಷ್ ಚಂದ್ರ ಜೈನ್ ಸರ್ಡ ಪಾತಿರೊಂದಿತ್ತೆ ಪಾಪ ಮಸ್ತ್ ಟೆನ್ಷನ್ಡ್ ಈ ಒಂಜಿ ಈತಿ ಅರೇಂಜ್ಮೆಂಟ್ ಆವಡು ದೇಪಂಡ ಎಂಕುಲು ರಡ್ಡು ಪಾತೆರ್ದು ಪೋಪ ಅಂಡ ಆ ಕಾರ್ಯಕ್ರಮದ ಪಿರೋಡು ಏತು ಕಷ್ಟ ಉಂಡು ಪಂಡದು ಒಂಜಿ ಎಲ್ಲಿಲ್ಲ ಕಾರ್ಯಕ್ರಮ ಮಲ್ತಿನ ಇಂಕ ಅನುಭವ ಇತ್ತು ನಡಿ ಅನ್ ಪನ್ಪೆ ದೇಪಂಡ ಯಾರಂದು ದಯಪಂಡ ಈ ಸಂಸ್ಥೆಡು ನನಾತ್ ಕಲಾವಿದರು ನಿಕ್ ಬಲಕೋರುಡು ಸೇರುಡು ಆ ಮುಖಾಂತರ ಆರ್ನಂಚಿನ ಸಂಕಲ್ಪ ಉಂಡ ನಮ್ಮ ತುಳುನಾಡದ ಅಪ್ಪೆ ಭಾಷೆ ತುಳುನು ಒರಿಪುನಂಚಿನ ಕೆಲಸ ನಮ್ಮ ಮಲ್ಪೆರೆ ಮಾತೆಲ್ಲ ನಮ್ಮ ನೆಟ್ಟು ಅರೆಗೆ ಒಂಜಿ ಪ್ರೇರಕ ಶಕ್ತಿ ಅದು ನಮ್ಮ ಆರ್ನೊಟ್ಟಿಗೆ ಒಪ್ಪುಡು ಯಾನು ನೆಟ್ಟು ತುಂಬ ಎತ್ತೋ ಕಾರ್ಯಕ್ರಮಡು ಯಾನು ಭಾಗವಹಿಸಿದೆ ಬಹುಶಃ ತುಳುತ್ತ ಒಂಜಿ ಬುಲೆಚ್ಚಿಲಗೆ ಮುಕುಲು ಮಾಲ್ಪನ ಕಾರ್ಯಕ್ರಮ ಇತ್ತಾರ ಪಂಡಿಲಕನೆ ಆ 2 ವರ್ಷದ ಅವಧಿಡು ಕೊರೋನಾ ಬರ್ತದೆ ನಮ್ಮ ಮಾತೆಲ್ಲ ಕಲಾವಿದರನ ಜೀವನ ಭಾರಿ ಒಂಜಿ ಶೋಚನೀಯ ಸ್ಥಿತಿ ಇಟ್ಟಿತ್ತೇನೆ ಇತ್ತೆ ಒಂತೆ ಜೀವಕಲೆ ಅವನುಂಡು ಎಡ್ಡೆಡ್ಡೆ ನಾಟಕ ತಂಡಲುಲ್ಲ ಎಡ್ಡೆಡ್ಡೆ ನಾಟಕಲು ಬರೋದುಂಡು ಆಯ್ತು ಒಂಜಿ ಕೆಲವು ಸಂದೇಶ ನಮ್ಮ ಜನಕ್ಲಿಗೆ ಪೋಪುಂಡು ನಾಟಕ ತೂದು ಎತ್ತೋ ಜನರನ್ನ ಬದಲಾವಣೆ ಆತಂಡು ಇತ್ತ ಬಯ್ಯ ಮಲ್ಲಿಗೆದ ನಾಟಕದ ಅಂಚಿನ ನಾಟಕಲೇನು ತೂದು ಎತ್ತೋ ಜನ ಇಲ್ಲದ ಇತ್ತೆ ಪಂಡಿಲಕನೆ ಒಂಜಿ ಇಲ್ಲಲು ಗಲಾಟೆ ಅನ್ನಗ ಆ ಗಲಾಟೆದ ಐನು ತೂದು ಬಕೋರಿಯಡ ಪನ್ನಗ ಆ ಅಕಲ್ನ ಜೀವನವನ್ನು ಅಕಲು ಐನ ಅವಲೋಕಿಸದು ಆ ಜೀವನ ಶೈಲಿ ಬದಲಾಪುಂಡು ಇತ್ತೆ ಬಂಗಾರದ ಮನುಷ್ಯ ಡಾಕ್ಟರ್ ರಾಜ್ಕುಮಾರ್ನ ಒಂಜಿ ಪಿಕ್ಚರ್ ತೂನಾಗ ಆ ತೂದು ಎತ್ತೋ ಜನ ಆಯ್ತು ಬದಲಾತನ ಎಂಗಳು ಕೇಂದ್ರ ನಿದರ್ಶನ ಉಂಡು ಅಂಚನೆ ಒಂಜಿ ಸಮಾಜಗೂ ನಮ್ಮ ಎಡ್ಡಕ್ಕೆ ಸಂದೇಶನ ಕೊರ್ಪುನಂಚಿನ ನಾಟಕಲು ನನ್ನಲ್ಲಿ ಬರೋಡು ಇತ್ತನೆ ಎಡ್ಡೆಡ್ಡೆ ನಾಟಕಲು ಬರೋದುಂಡು ಅಂಚದು ಈ ನಾಟಕಡು ಒಂಜಿ ನಾಟಕ ಅತ್ತು ಆಜಿ ನಾಟಕ ಬಂಡ ಆಯ್ತು ಈತ್ ಕಲಾವಿದರೇನು ಒಂಜಿ ಒಟ್ಟುಪಾಡ್ದು ಅವಲ ತಾಲೂಕು ಮಟ್ಟಡು ಮಲ್ತೊಂದು ಆ ಅಕಲೇನು ಮಾತ ಒಂಜಿ ಒಟ್ಟುಪಾಡ್ದು ಒರಿ ಫಸ್ಟ್ ಬರ್ಪೆ ಒಕ್ಕರಿ ಸೆಕೆಂಡ್ ಬರ್ಪೆ ಆಂಡಲ ಕಲೆನ ಒಂಜಿ ಆಕೆ ಒಂಜಿ ಅವಕಾಶ ಮಲ್ತು ಕೊರ್ನಂಚಿನ ಒಂಜಿ ಮಲ್ಲ ಕೆಲಸನು ಈ ನಾಟಕ ಕಲಾವಿದರು ಒಕ್ಕೂಟ ಬಂಟ್ವಾಳ ಮುಕಲ್ನ ಅಂದೆಟ್ಟು ಮಲ್ತೊಂದುಲ್ಲೇರು ಐಕಾದು ಸುರುಕು ಅಕಲೆಗೆ ನಾನು ಉಡಲ್ದಿಂಜಿನ ಒಂಜಿ ಸೊಲ್ಮೇಲಿನ ಸಂದ ಒಂದುಲ್ಲೆ ನನ್ನಾತ್ ಎಡ್ಡೆ ಕೆಲಸ ಈ ಅಂದೆಟ್ಟು ಒಕ್ಕೂಟು ಆವಡು ನಮ್ಮ ಮಾತೆರ್ಲ ಅಕಲೆಗೆ ಅಕಲ್ನ ಒಂಜಿ ಕಾರ್ಯಕ್ರಮಕ್ಕೂ ಒಂಜಿ ಬೆರಿ ಸಹಾಯ ಕೊರ್ದು ನಮ್ಮ ನನಾತ್ ಎಡ್ಡೆ ಕೆಲಸಲೇನು ಆಪುಲೆಕ ನಮ್ಮ ತುಳುತ ಬುಲೆಚ್ಚಿಲಿಗೆ ನಮ್ಮ ಮಾತೆರ್ಲ ಒಂದು ಕೆಲಸ ಮಲ್ಪುಗ ಇನಿ ಒಂದು ಜನ ಕಮ್ಮಿ ಆದುಪ್ಪು ಆಂಡಲ ಆಜಿ ದಿನತ್ತ ಕಾರ್ಯಕ್ರಮ ಒಂದು ಟೈಮಿಂಗ್ಸ್ಲ ಒಂತೆ ಆಡ್ ಟೈಮ್ ನಮ್ಮ ಸುರು ಮಲ್ಪನ ನಾಟಕದ ಲೆಕ್ಕ ಒಂಚೂರು ಲೇಟ್ ಅಂಡಲ ಇಲ್ಲಲ್ಲ ಮಾತು ವನಸು ಮಲ್ತು ಬತ್ತು ತೂಪನಂಚಿನ ಜನಕ್ಕೊಂಜಿ ವರ್ಗಲ್ಲೇರು ಇನಿ ನಮ್ಮ ಒಂದು ಕಾಂಪಿಟೇಷನ್ ಐನು ಹಿಡ್ದವರ ಆ ವೇದಿಕೆಡು ಅಂಚೆನೆ ಐಕ್ ಮಲ್ಪಡೆ ಹಾಪುಂಡು ಅಂಚಾದು ನನ್ನದ ದಿನಕ್ಕುಲೆಡು ನಮ್ಮ ತುಳುಕೂಟದ ಕಲಾವಿದರನ ಒಕ್ಕೂಟ ಒಂತೆ ಬಲಿಷ್ಠವಾದ ನಾನು ಎಡ್ಡೆಡ್ಡೆ ಕೆಲಸ ಮಲ್ಪನ ಮುಖಾಂತರ ಈ ತಾಲೂಕುಡು ಅಂಚೆನೆ ಜಿಲ್ಲಾ ಮಟ್ಟದ ಕಾರ್ಯಕ್ರಮ ಮಲ್ಪಲೆ ಕಾವಡು ನಮ್ಮ ತುಳು ಭಾಷೆಯನ್ನು ಒರಿಪುನ ಒಂಚಿನ ಒಂಜಿ ಪ್ರಯತ್ನ ನಮ್ಮ ಮಾತ ಕೈಸೇರ್ಗ ಪನೊಂದು ಈ ಒಂಜಿ ಕಾರ್ಯಕ್ರಮಟ್ಟು ಹೆಂಗೆ ಪಾಲು ಪಡೆಯರೆ ಅವಕಾಶ ಮಲ್ತುಕೋರ್ನ ತಂಡದ ಮಾತ ಅಧ್ಯಕ್ಷರು ಅಂಚೆನೆ ಮಾತ ಸದಸ್ಯರು ಮಾತ ಆಡಳಿತ ವರ್ಗ ಅದುಪ್ಪು ಮಾತೆರೆಗಳ ಏನ ತರತಗ್ಗಾದು ಸೋಲ್ಮೇಲಿನ ಸಂದ ಒಂದು ಎನ್ನ 2 ಪಾತೆರನ್ನು ಮುಗಿಪೆ ಜಯಿತುನಾಡು ಹೃದಯ ತುಂಬಿ ಬಂದಾಗ ಮಾತುಗಳು ಮೌನವಾಗ್ತಂತೆ ಬಹುಶಃ ಇಂಥ ಕಾರ್ಯಕ್ರಮತ್ತು ನಗಿನ ಅತಿಥಿಗಳನ್ನ ಭಾಷಣಕ್ಕೆ ಎಣ್ಣಾಗ ಮನ ಚಿಂದಿ ಬರ್ತಂಡೆ ನನಗೆ ಕಾರಣ ಸುಭಾಷ್ ಚಂದ್ರ ಜೈನ್ ಪಂಡ ಸಂತೋಷ ಆಗೊಂಡು ಈತ ಜನ ಒಟ್ಟು ಮಾಡ್ತದ್ದು ಆಜಿ ದಿನದಿಂಚಿ ಆ ಮಾತಿರ ಉಚಿತವಾದ ಈ ನಾಟಕ ತೋಜ್ಪಾಯನೆ ಬೊಕ್ಕ ಆ ಕಲಾವಿದರಿಗೆ ಗ್ರಾಮೀಣ ಪ್ರದೇಶದ ಅವಕಾಶ ವಂಚಿತ ಕಲಾವಿದರಿಗೆ ಅವಕಾಶ ಕೊಡ್ತಾರೆ ಇರಗೆ ತರತಗ್ಗದು ಸೊಲ್ಮೆ ಸಂದೋಡು ಬೊಕ್ಕ ಮಲ್ಲ ತಾಳ್ಮೆದಾರೆ ಎಂಕ್ಲಂಚಿನ ಮರ್ಲೇದಾಗ ಅವಂದು
ಆರೈನ ಮಾತ್ರ ಈ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾದ ಸಮಾಧಾನ ಇಟ್ಕೊಂಡ್ರೆ ಸಾಧ್ಯ ಅಂಡ ಆ ತಾಳ್ಮೆ ಕೂಡ ನಮ್ಮ ಸೊಲ್ಮೇಶ್ ತಂದವಡು ಅಧಿಕಾರ ಪಂಪುನ ಸೇವೆಗೆ ಧರ್ಮ ಅವಾಗ ಅಪೂರ್ವ ಅವಕಾಶಕ್ಕೆ ಅಪ್ಪಾಗ ತೂಪುನ ಕಣ್ಣು ಬೋಡು ಆ ಚಿಂತನೆ ಬೋಡು ಯಾನು ಧರ್ಮಸ್ಥಳದ ಆಫೀಸ್ ಪೋದಿಪುನಾಗ ಬನ್ನಿ ಕೂತ್ಕೊಳ್ಳಿ ಬಂಡೇರಿ ಕಾಫಿ ಬರ್ತಂಡೆ ಕಾಫಿ ಬರ್ದಾನಾಗ ಆರ್ನ ವ್ಯವಸ್ಥೆ ಆ ಶಿಸ್ತು ಎಂಗ್ಲು ಪಂಪನ ಮಾತ್ರ ಕೇಳಬೇಕು ಅದು ಉತ್ತರ ಕೊರ್ಪಣ ಸತೀಶಣ್ಣ ಇನ್ನು ಭಾರಿ ಒಂದು ಖುಷಿತ ಗುಣ ಅವು ನಾಯಕತ್ವ ಆ ಗುಣ ಅಂತೇಳಿ ನಾ ಇದು ಪರ್ನ ಪಾಡ್ತೀರ ಇದಕ್ಕೆ ಕೈ ಮುಗಿದು ಸೊಲ್ಮೇಶ್ ತಂದವೆ ಈ ಕಾರ್ಯಕ್ರಮದ ಅಧ್ಯಕ್ಷ ವಹಿಸಿನಾರು ಕಲಾ ಮಾತಿನ ಪೂರ್ಣಾಂಗ ಪಡೆಯನ ಎನ್ನ ಪ್ರೀತಿದ ಮಿತ್ತೆ ಪುಷ ಅದರ ಪುದರ್ ಪಣ್ಣನೇ ಖುಷಿ ಆಪಣಕ್ಕೆ ಸದಾಶಿವಡಿ ತುಂಬೆ ಬೇರೆ ಕೇವಲ ನಾಟಕ ಕಲಾವಿದೆ ಸ್ಪಾನ್ಸರ್ ಮಾತ್ರ ಆತು ಮಲ್ಲ ಭರತನಾಟ್ಯ ಕಲಾವಿದೆ ಅದು ಸುರುಕು ಭಾರಿ ಪೊರ್ಲು ಆರ್ನ ಭರತನಾಟ್ಯ ಸ್ಟೇಜ್ ಬತ್ತಂಡ ಯಾನ್ ಪೋದು ಪಾತನ ಕ್ರಮಂಡು ಭಾರಿ ಎಲ್ಲೇ ಪ್ರಾಯ ಲತ್ತು ಜವಣೆ ಭಾರಿ ಪೊರ್ಲುದ ಮೋನೆ ಇತ್ತ ಮಾತ್ರ ಗಡ್ಡ ಬಿಡ್ತಾರೆ ಅಂಡ ಅಪಘಾತ ಕೂಡ ಆರೆಗ ಆ ಊರುಡು ಎಡ್ಡೆ ಪುದರ್ ಬೊಕ್ಕ ಸಜ್ಜನ ಗುಣ ಮೃದು ಮಾತು 3 ಲಕ್ಕವನ್ನು ಗೆಲ್ಲುವುದಿಗೆ ಅಂದರೆ ಪೊರ್ಲುದ ಪಾತ್ರೆಡು ಜನಗಳ ಮಾತು ಕಂಗೊಳಿಸೋದು ಪೂರ್ಣ ಅನುಗ್ರಹ ಪಡೆಯುತ್ತೀರಿ ನಾಟಕಗಾರೆ ಒಬ್ಬ ಸಂಘಟಕ್ಕೆ ಪಕ್ಕ ಹೊಸ ಕಲಾವಿದರು ಪ್ರೋತ್ಸಾಹ ಕೊಡ್ನಾರು ಆ ಬಂಡ ತುಂಬೆದ ಗ್ರಾಮಡ್ ತಾನು ಬುಳೆಪುನತ್ತು ಬಾಕದಕ್ಕನೆ ಬುಳೆಪಂದು ಪೋಯಿನ ಹಂಚಿನ ಸದಸ್ಯರು ತುಂಬೆ ಇದು ಅಧ್ಯಕ್ಷೆ ನಿಜವಾಲಿ ಕಾರ್ಯಕ್ರಮ ಹಿರಿಯ ಅಧ್ಯಕ್ಷರ ಹೊಡಿತದೆ ಮಲ್ಲ ಹುದ್ದೆ ಅಂಕಲೇನ ಇರ ಪ್ರೀತಿಗೆ ಇರಗೆ ತಲೆ ಬಗ್ಗದ್ದು ಸೊಲ್ಮೇಶ್ ಅಂದವೆ ಹೆಂಗೆ ಗೊತ್ತಿಜ್ಜಂಡೆ ಬೇರೆ ಏಕವಿಜಯನ ಸಂಬಂಧ ಪಂಪನ ಏಕವಿಜಯರನ್ನ ಮೆಗ್ಗಿಯ ಪಳೆ ಅನ್ನೋದು ನಾವು ಎಂಕ್ಲೆಗೆ ಎಂಕ್ಲೆ ಇದು ಪಣ್ಣೆ ಸತ್ಯ ಕಲಾವಿದರ ಸ್ಫೂರ್ತಿ ಬರ್ಪನೆ ಘಟನೆ ತೂನಾಗ ಬಸ್ ರೋಡೊಂದು ಘಟನೆ ಆವಡು ಕಾರ್ಡೊಂದು ಘಟನೆ ಆವಡು ಐ ತೂದು ನಾಟಕ ಬರಪೇರು ದಾತೊಂದು ಆಧಾರ ಇಪ್ಪುಂಡು ಅಂಚಿನ ಏಕವಿಜಯನ ಸಂಬಂಧ ಪಣ್ಣ ಮಸ್ತ್ ಖುಷಿ ಅಂಡು ಆ ಘಟನೆ ಪಣ್ಣಾಗ ಎಂಕ್ಲೆಲ್ಲ ಅವಲೊಂದು ಖುಷಿ ಅಂಡು ಇದು ಕೂಡ ತರತಕ್ಕದ್ದು ಸೊಲ್ಮೇಶ್ ಅಂದವ ಎಂಕ್ಲನ ಒಕ್ಕೂಟಾಗದ ಒಂದು ಆಧಾರ ಸ್ತಂಭ ಮೇರು ಬೆದ್ರದಾರು ಅತ್ತೆ ಸರ್ ಭಾರಿ ಪುರ್ಲುದ ಸದ್ದು ಗದ್ದಲವಿಲ್ಲದೆ ಕೆಲಸ ಮಾಡಬಲ್ಲ ನಮ್ಮ ಬೆದ್ರ ಅರೆ ನಮ್ಮ ಗೌರವಪೂರ್ವಕವಾದ ಯಾನು ನಮಿಸವೆ ಹಿಂಗೆ ತರೇಡು ಸುರುವಣ ಪೋಡು ಓವೇ ಕಾರ್ಯಕ್ರಮ ಆಡುದಂಡ ಆ ಈತ್ ಪೊರ್ಲು ಪದ್ಯ ಪಡ್ಬೇರೆ ಗೊತ್ತೇ ಜಾಂಡ್ ಆರೊಂಜಿ ಸಂಸ್ಥೆದ ಮಲ್ಲ ಅಧಿಕಾರಿ ಆಂಡ ಆ ದೇವಿನ ಪದ್ಯ ಪಂಡೇಂಡ ಮಹತೆಲ್ಲ ಎಲ್ಲೇ ಬಾಲೆ ಹಾಪೇರಿ ಆ ದೇವಿರ ಸರಸ್ವತಿ ದೇವರು ಉರಿತೇರತ್ತ ಐಕ್ ಬಕೇರಿ ಸಂಕಟಕ್ಕೆ ಕೈ ಮುಗಿದ ಇಡೀ ದಿನಗಳು ಆಜಿ ದಿನ ನಾಟಕ ಮಾಡ್ತಾ ಯಾನ್ ದಿನಲ್ಲಿ ಬರಂದಿತ್ತೆ ಧನ್ಯವಾದ ಮಾಡಿ ಎತ್ತು ಬಡ ಬಂದಿತ್ತೆ ಅಂಡ್ ಆಯ್ತೊಟ್ಟಿಗೆ ನಿಜವಾಗ್ಲು ಬೆಂದಿತ್ತಿನ ಏನು ಆಚಾರ ಭಾರಿ ಹೊರಲ್ ಹಕ್ಕದಂತ ತೊಳೆದೇವ್ಯಾರ ಇರೋ ನಮ್ಮೆಲ್ಲ ಮಾತ್ರ ತಾಟಿದ ಗೌರವ ಕೊಡ್ದೆ ಬಂಡ ಈ ಕಾರ್ಯಕ್ರಮದ ಯಶಸ್ಸು ಇರುವಾರಿ ಎಂಚ ಪೆರ್ನೆದಾರು ಉಳ್ಳರ ಅಂಚೆ ಬೇರೆ ಕೂಡ ಎಂಕ್ಲೆ 2 ಕೈಕ್ಲಿತ್ಲಾಗ ಅದ ಅಣ್ಣ ಅಂಚೆ ನಾನು ಮಾತೆರಡ್ದಾದು ಒಂದು 10 ಕೈಗಳು ಸೇರಿ 4 ದಿಕ್ಕುಗಳ ಸಹಕಾರದಿಂದ ಬಣ್ಣಕ್ಕನೆ ಮಾತೆರಡು ಯಶಸ್ವಿ ಆತಿಂದ ಕಾರ್ಯಕ್ರಮ ಖಂಡಿತ ಕಾರ್ಯಕ್ರಮ ಒಂದು ಸವಾಲಾದ ಕಾರ್ಯಕ್ರಮ ಮತ್ತು ಕಲಾ ಮಾತೆಯ ಸೇವೆ ಮಾಡ್ತಾನೆ ಕಾರ್ಯಕ್ರಮ ಅಂದ ಪಣ್ಣರ ಇದು ಸಂತೋಷ ಹಾಕೊಂಡು ಆರೇನೊಂಜಿ ಮಡಪೇರು ಸಾಧ್ಯನೇ ಅಜ್ಜಿ ಮಾತು ಏಪಲ ಮೃದು ಮಾತು 3 ಲೋಕನ ಗೆಲ್ಲುದು ಬಣ್ಣಕ್ಕನೆ ಪಾತಿರುಜೇರಿ ಅಣ್ಣ ಮಲ್ಲ ಕೆಲಸಗಾರ ಯಾರು ಖಂಡಿತ ಹೆಂಗೆ ಗೊತ್ತುಂಡು ಬಸ್ ಎನ್ನ ಗುರ್ತೊಂಡೆ ಇದ್ದಾರೆ ಗೊತ್ತುಜಿ ಖಂಡಿತ ಮಂಡೆ ತೂತೆ ಗೊತ್ತಾಯ್ನ ಓಕೆ ಸರ್ ದಯ ಗೊತ್ತಾ ಸರ್ ಇರೇನು ತೂತೆ ಇನ್ನು ಉಳಾಯ್ದ ತೆಲಿಕೆ ಉಂಡತ್ತ ಪುರ್ಲ ತೆಲಿಕೆ ಅವೇರಿಗೆ ಆಭರಣ ಅಂಚನೆ ಇರೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಇರಿಗೆ ಧನ್ಯವಾದ ಕೊರ್ಪೆ ಎನ್ನೊಟ್ಟಿಗೆ ಇಂಗ್ಲ ಮಾತ ಕಾರ್ಯಕ್ರಮಕ್ಕೆ ಸಹಕಾರ ಮಲ್ಪನ ನಿರ್ದೇಶನ ಮಲ್ಪನ ಸುದರ್ಶನ್ ಜೈನ್ ಉಳ್ಳೇರು ಇರೇ ಕೂಡ ಗೌರವಪೂರ್ವಕನ ಈ ಕಾರ್ಯಕ್ರಮದ ಹೆಸರು ರುವಾರಿ ಯಾರು ಇನ್ನಿತ ಫಿರ ಆರು ಉಳ್ಳೇರು ಸುಬರ್ ಜೈನ್ ಜನ ವಾ ಕಾರ್ಯಕ್ರಮ ಎಲ್ಲಂಜಿ ಜಿನ ಭಜನೆ ಸ್ಪರ್ಧೆ ಮಲ್ಪಿರಿಗೆ ಮುಲ್ಪ ನಿಜವಲ್ಲ ಖುಷಿ ಅಯ್ಯ ನಮ್ಮ ಒಪ್ಪಡಪ್ಪುಂಡು ಎಂಕ್ಲೆ ಮುಲ್ಪ 6ನೇ ಅಧ್ಯಕ್ಷರು ತುಳು ನಾಟಕ ಭಜನೆ ಸ್ಪರ್ಧೆ ಮಾಡ್ತಾ ಅವು ಅತ್ಯಂತ ಯಶಸ್ವಿ ಆತನೇ ಸುದರ್ಶನ್ ಜೈನ್ಲ ಈಗ ಸಪೋರ್ಟ್ ಮಾಡ್ತಿನಾರು ಆ ಚಿಂತನೆ ಯಶಸ್ವಿ ಹಾಪುಂಡು ಒಕ್ಕ ಐತೊಟ್ಟಿಗೆಲ್ಲ ಜಿನ ಇನ್ನು ಖಂಡಿತ ಬರ್ಪೆ ಬಂತೆ ತೂಡು ಇಂಚಿನ ಕಾರ್ಯಕ್ರಮ ಹಾಪುನ ಆಧ್ಯಾತ್ಮಿಕ ಕೇಂದ್ರ ಒಕ್ಕ ಮಾತ ಕಲಾವಿದ ತವರು ಮನೆ ಎತ್ತಿನ ಅವು ಸ್ಪರ್ಶ ಕಲಾಮಂದಿರ ಬಣ್ಣ ಸಂತೋಷ ಹಾಪುಂಡು